ओम भगवते वासुदेवाय। ओम नमो ॐ नमो भगवते भगवते वासुदेवाय। वासुदेवाय। ॐ ओम नमो नमो भगवते भगवते वासुदेवाय। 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 ॐ ओम नमो नमो भगवते भगवते वासुदेवाय। वासुदेवाय। नारायण वासुदेव नारायणं नमस्कृत्य नरोत्तमम् नरं चैव नरोत्तमं नरं नरं चैव चैव नरोत्तमम् नरोत्तमम् देवीं सरस्वतीं व्यासं देवीं देवीं सरस्वतीं व्यासम् व्यासं ततो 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 जय जयमुदीरये। नष्टप्रायेषु भद्रेषु नष्टप्रायेषु नित्यं भागवत सेवया नित्यं भागवत भागवत सेवया सेवया भगवति उत्तमा श्लोके भगवते उत्तमश्लोके लोके भक्तिर्भवति नैष्टिकी भगवते भवति नैष्ठिकी। नैष्ठिकी। प्रभु जी हरे हरे कृष्ण प्रभु जी। हरे कृष्ण हरे कृष्ण वे ಮಾತಿರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತಿರೆಗ್ಲ ಹರೇ ಕೃಷ್ಣವೇ ಅಂಚಂದು ಪುರಾಣಡ್ಲ ಶ್ರೇಷ್ಠವೈನವೇ ಅಷ್ಟಾದಶ ಮಹಾಪುರಾಣ ಕೆನ್ಬ ಪುರಾಣ ಸುಮಾರು ಉಂಡು ಐವರ್ದು ಜಾಸ್ತಿ ಉಂಡು ಮಹಾಪುರಾಣ ಉಪಪುರಾಣ ಮಹಾಪುರಾಣ ಮೇಜರ್ ಪುರಾಣ ಮೈನ್ ಅವೇ ಅಂಚದ್ 18 ಮಹಾಪುರಾಣ 18 ಉಪಪುರಾಣ ಅಂಚನೆ ಸ್ಥಳ ಪುರಾಣ ಇಂಚ ಸುಮಾರು ಪುರಾಣ ಭಾಗವತಂ ಪೂರೆಟ್ಲ ಶ್ರೇಷ್ಠವಾಯಿನ ಅವೇ ಪಂಡ ಲಾಸ್ಟ್ ವೇದವ್ಯಾಸ ರಚನೆ ಮಂತನ ಪುರಾಣ ಪಂಡ ಈ ಶ್ರೀಮದ್ ಭಾಗವತಂ ಇದೇನು ಒಂಜಿ ನಮ ಕೇಂಡೆ ಅವಗೆ ಪಂಡ ಕಲಿಯುಗಡ್ ನಮ ಆತ್ ಟೈಮ್ ಇಜ್ಜತೆ ಪಂಡ ನೆಟ್ ಇತ್ತು ವಿಷಯ ಉಂಡು ಇತ್ತು ರಹಸ್ಯವಾದ ವಿಷಯ ಪಂತಿರತೆ ನಮತಿ ನೆತ್ತ ಪುರಾಣದ ಪಟ್ಟಿ ಇತ ಮುಲ್ಪ ದಾಯ ಈತ್ ಪುರಾಣದ ಪುದರ್ ಪಾಡ್ದನೆ ದಾಯಪಂಡ ಈತ್ ಪುರಾಣದ ಪುದರ್ ಭಾಗವತ ಮುಡೆ ಕೊಡ್ತೇರು ಅವೇ 18 ಪುರಾಣದ ಪಟ್ಟಿಯ ಕೊರ್ಪೇರ್ ಲಾಸ್ಟ್ ಏನು ತೋಜದೆಲ್ಲ ನೆಟ್ ಎತ್ತು ಶ್ಲೋಕ ಉಂಡುಲ್ಲ ಕೊರ್ಪೇರ್ ಅಂಚ ಟೋಟಲ್ ಈ ಪೂರ ಪುರಾಣಡು ಸೇರಿದು 4 ಲಕ್ಷ ಶ್ಲೋಕ ಉಂಡಿಗೆ ಅವೇ ಅಂಚದ ಇಟ್ಟು ಶ್ರೇಷ್ಠವಾಯಿನ ಪಂಡ ಶ್ರೀಮದ್ ಭಾಗವತಂ ಬಾರಿ ಸ್ಪಷ್ಟವಾದ ಪನ್ಪೇರ್ ಪಂಡ ಎತ್ತು ಪುರ್ಲುಡ್ ತೆರಿಪಾನ್ ಪೋಪೇರ್ ಪಂಡ ಅಧ್ಯಾಯಡ್ ನಿನ್ನಗಣತಾ ಗಂಗಾ ಪುರಾ ನದಿಕಲ್ ನೆಟ್ಲ ಶ್ರೇಷ್ಠವಾಯಿನಗೆ ಗಂಗಾ ನದಿಗೆ ದೇವಾನಾಂ ಅಚ್ಯುತೋ ಯತಃ ಪುರಾ ದೇವಿ ದೇವತನ ಕ್ಲೈಂಟ್ ಶ್ರೇಷ್ಠಗೆ ಅಚ್ಯುತ ಕೃಷ್ಣ ಭಗವಂತಗೆ ವೈಷ್ಣವನಾಂ ಯಥಾ ಶಂಭು ಪುರಾ ವೈಷ್ಣವನಿಟ್ಲ ಶ್ರೇಷ್ಠರಿಗೆ ಶಂಭು ಶಂಭು ಪಂಡ ಶಿವ ಪುರಾಣಾನಾಂ ಇದಂ ತಥಾ ಪುರಾ ಪುರಾಣಡ್ಲ ಶ್ರೇಷ್ಠ ಶ್ರೀಮದ್ ಭಾಗವತ ಮಂಚದಿದೆ ನಮ್ಮ ಡೈಲಿಕ್ಕೆ ನೋಡವೆ ಪುಣ ಕಲಿತ ಪ್ರಭಾವದ ನಮ್ಮ ರಕ್ಷಣೆ ಮಂತೋನೆರ ಪುಣ ಕಲಿಯುಗದ ಪ್ರಭಾವ ಇತ್ತುಂಡು ದಾಯಪಂಡ ಇತ್ತದ ಸಮಾಜ ನಮ್ಮ ತೂಪದೆ ಮಾತಿರೆಗ್ಲ ಏರೆಗ್ ತುಂಡಲ್ಲ ಅದೇ ಎಂಜೈಟಿ ಟೆನ್ಷನ್ ಡಿಪ್ರೆಷನ್ ಅದೇ ಐಟ್ ಬರ್ಪುಣ ಸೀಕೆ ದಾದೆ ಸೀಕ್ ಬರ್ಪುಣ್ ಟೆನ್ಷನ್ ಎಂಜೈಟಿ ಡಿಪ್ರೆಷನ್ ದಾದೆ ಸೀಕ್ ಬರ್ಪುಣ್ ಪಲ್ಲೆ ಚಾಟ್ ಬಾಕ್ಸ್ ಇಡು ಅದೇ ಹರೇ ಕೃಷ್ಣ ಅದೇ ದಾದೆ ಬರ್ಪುಣ ಬಿ ಪಿ ಶುಗರ್ ಅದೇ
BP ಮತ್ತ ಅದೇ ಹಾರ್ಟ್ ಅಟ್ಯಾಕ್ ಆಪುನ ಇಂಚಾದ ಜನಕ್ಕಲು ಸೈ ಒಂದುಲ್ಲೆ ಬ್ಲಡ್ ಪ್ರೆಷರ್ ಸುಮಾರು ಟೈಪ್ದು ಅದೇ నీకు ಪೂರಾ ಕಾರಣನೇ ಅವೇ ಅಂಚದು ಇನ್ನು ನಮ್ಮ ಪೂರ ದುಃಖನ ದೂರ ಮನ್ಪುನವೆ ಮಾನಸಿಕ ಅವೇ ಹರ್ಷಿತ ಮಾತಾಜಿ ಪಂಡೇರು ಮಾನಸಿಕ ಅವೇ ಅಂಚದು ಮಾನಸಿಕವಾದ ಪಂಡ ಆದಿ ವ್ಯಾಧಿ ಎಂದು ಪನ್ಪೇರು ಅವೇ ಅಂಚದು ಭೌತಿಕ ಪಂಡ ನಮ್ಮ ಬಾಹ್ಯ ರೋಗಡ್ದು ಮಾನಸಿಕ ರೋಗಲ ಬರ್ಪುಣಿ ಮಾನಸಿಕ ರೋಗಡ್ದು ಬಾಹ್ಯ ರೋಗಲ ಸ್ಟಾರ್ಟ್ ಆಪುಣಿ ಆದಿ ವ್ಯಾಧಿ ಒಂಜೆ ಕೊಂಜೆ ಆಪುಣ ಅಂಚದು ನಮ್ಮ ಮಾನಸಿಕವಾದ ಎಡ್ಡೆ ಇತ್ತನ್ನು ಉಂಡತೆ ಬಾಹ್ಯವಾದ ಶಾರೀರಿಕವಾದ ನಮ್ಮ ಆರೋಗ್ಯ ಎಡ್ಡೆ ಉಪ್ಪುಂಡು ಮನಸ್ಸು ಎಡ್ಡೆ ಬೋಡು ಅದೇ ಮನಸ್ಸನ್ನು ಯಾಪಲ ಎಡ್ಡೆದಿ ಓಡು ಅವೇ ಮನಸ್ಸು ಸರಿ ಇಜ್ಜಾ ಅಂಟು ಅವೇ ಮನಸ್ಸು ಕೊರ್ಪುನ ಮರ್ದೆ ಈ ಶ್ರೀಮದ್ ಭಗವದ್ಗೀತೆ ಬೊಕ್ಕ ಶ್ರೀಮದ್ ಭಾಗವತಂ ಅದೇ ಅವೇ ನಮ್ಮ ಕಲ್ತ ತೆರಿಯೊಂಡ ಅಂಡರ್ಸ್ಟ್ಯಾಂಡ್ ಮಂತಂಡ ನಮಕ್ ಟೆನ್ಷನ್ ಆಪುಜಿ ಡಿಪ್ರೆಷನ್ ಆಪುಜಿ ಎಂಜೈಟಿ ಬರ್ಪುಜತೆ ಪಂಡ ಹೊರಗೆ ಕಂಚ ಆಂಡಲಿತ್ತ ಸ್ಟಾರ್ಟಿಂಗ್ ದಾಖಲೆ ಹೊರಗೆ ಕಂಚ ಅವು ಆಂಡಗಲ ఒక ಯೋಚನೆ ಬರ್ಪು ನಾವು ಭಾಗವತಡ್ ಪಂತೇರು ಭಗವದ್ಗೀತಡ್ ಪಂತೇರು ಭಗವಂತ ಟೆನ್ಷನ್ ಮನ್ಪೆರೆ ಬಲ್ಲಿ ಬೇಜಾರು ಮನ್ಪೆರೆ ಬಲ್ಲಿ ಒಯ್ಕಲ ಅತೆ ಅವು ನಮಗೆ ಗೊತ್ತಾಪು ಅಂಚದ ಆತಾಕ್ಲೆ ಈಗ ಅವು ಎಫೆಕ್ಟ್ ಬೂರುನ್ನೇ ಇಚ್ಚಿ ಅದೇ ಈ ಜಗತ್ತು ಇಂಚಿನೇ ಪ್ರಾಬ್ಲಮ್ ಉಪ್ಪಡು ಆಕಲು ಭಾರಿ ಸುಲಭಡ್ ಇದನ್ನು ಫೇಸ್ ಮನ್ಪೆರವೆ ಅಂಚ ನಮ್ಮ ಈ ಭಾಗವತಂದ ಪಂಡ ಭಾರಿ ರಹಸ್ಯವಾದ ವಿಷಯ ತೆರಿಪ ಒಂದು ಪೋಪುಂಡು ಅದೇ ಸುಮಾರು ಅಂಚ ನಮ್ಮ ಶಾಸ್ತ್ರ ಪೂರ ಪ್ರತಿಯೊಂಜಿಲ ಅವು ಭಾಗವತ ಆವಡು ಭಗವದ್ಗೀತೆ ಆವಡು ರಾಮಾಯಣ ಆವಡು ಮಹಾಭಾರತ ಆವಡು ಗರುಡ ಪುರಾಣ ಆವಡು ವಿಷ್ಣು ಪುರಾಣ ಆವಡು ಅದೇ ಉಪನಿಷತ್ ಆವಡು ಪೂರದಾದೆ ಪ್ರಶ್ನೆ ಉತ್ತರ ಅವೇ ಶಿಷ್ಯ ಪ್ರಶ್ನೆಗೆ ಏನ್ ಬೇರೆ ಗುರು ಉತ್ತರ ಕೊಡ್ಪೇರು ಅಂಜದು ಇತ್ತಂಗುಲ್ಪ ನಾವು ಚರ್ಚೆ ಮನ್ಪುನಲ್ಲ ದೇವಹೂತಿ ಅದೇ ಕಪಿಲ ಭಗವಂತನ ಅಮ್ಮ ಅದೇ ಭಗವಂತನೇ ಅರೆಗೆ ಅಮ್ಮ ಅದು ಬೈದೇರು ಮಗೆ ಅದು ಭಗವಂತನೇ ದೇವಹೂತಿಗೆ ಮಗೆ ಅದು ಬೈದೇರು ಅವೇ ಅಂಚದ್ದು ಯಾರು ಉಪದೇಶ ಕೊಡ್ಪೇರು ಪಂಡ ಅರೆಗೆ ಜೀವನಡ್ ಪುರ ತುಲೆ ನಮ್ಮ ಜೀವನದ ಬಗ್ಗೆನೇ ಪಂಪನ ಈ ಜೀವನಡ್ ಅರೆಗೆ ಪಂಡ ಸೋತುದು ಪೋತೆರಿಗೆ ಪಂಡ ಅವು ಬೋಡು ಬೋಡು ಎತ್ತು ಯಾನ ಭೋಗ ಸುಖ ಭೋಗನ ನಮ್ಮ ತುಯ ಅದೇ ಕರ್ದಮ ಮುನಿ ನಡೆದು ಪೂರ ಸುಖ ಭೋಗನ ಅನುಭವಿಸ್ಯಾರು ಈತ್ ಅನುಭವಿಸಲ್ನ ಅರೆಗೆ ತೃಪ್ತಿ ಪನ್ಪುನ ತಿಕ್ಕುಚಿ ಅಂಚೆ ತೃಪ್ತಿ ಒಯ್ದು ತಿಕ್ಕು ಅವೇ ತೃಪ್ತಿ ತಿಕ್ಕುನ್ನೇ ದೇವರನ ಭಕ್ತಿ ಮನ್ಪುನ ಇರ್ತು ದೇವರನ ಜ್ಞಾನ್ ಗೆತ್ತೊನ್ನೆ ಇರ್ತು ಅವೇ ಈಜಿನ ತೃಪ್ತಿ ತಿಕ್ಕುಜಿ ನಾವು ಬೋಡು ಇಡೀ ಜೀವನ ಅಂತ್ಯ ಅನ್ನೆಟ್ಟಲ್ಲ ನಮ್ಮ ಒದ್ದಾಡೊಂದೇ ಉಪ್ಪ ಅವೇ ತೃಪ್ತಿ ತಿಕ್ಕುಚಿ ಅವೇ ಇದ್ರಲ್ಲ ಪನ್ಪೇರು ತೃಪ್ತಿ ತಿಕ್ಕುನ್ನೇ ದೇವರನ ವಿದ್ಯೆ ಹಿಡ್ದಿಗೆ ಅವೇ ದೇವರನ ವಿದ್ಯೆಗೆ ತೊಂಡ ಜೀವನ ನಮ್ಮ ನೆಮ್ಮದಿ ಅಂಚದು ಪೂರ ಪ್ರಶ್ನೋತ್ತರ ಅಂಚದು ಕಪಿಲ ಭಗವಂತ ಸುಮಾರು ವಿಷಯ ದೇವಹೂತಿಕೆಯನ್ನ ಪ್ರಶ್ನೆಗೆ ಬಾರಿ ಪೊರ್ಲು ಉತ್ತರ ಕೊರೋನ್ ಪೋಪೇರು ಅಂಚದ ಐಟ್ ನಮ್ಮ 16 ಶ್ಲೋಕ ತುಯ್ಯ ಅವೇ ನೆಕ್ ದುಂಬುದ ಕ್ಲಾಸ್ ಕೋಡ್ ನಮ್ಮ 13-14 ಶ್ಲೋಕದ ವಿಷಯ ಚರ್ಚೆ ಮಂತ ಇನಿ ನಮ್ಮ 15-14 ಶ್ಲೋಕದ ವಿಷಯ ಇನಿ ತೆರಿಯೋನೆರೆ ಪ್ರಯತ್ನ ಮನ್ಪುಗವೆ ಹರೇ ಕೃಷ್ಣ ಅಂಚದ ಇದೆ ನಮ್ಮ ತೆರಿಯೋಡ ಆಯ್ನ ಇಂಚಿನ ಉಂಡು ಮಸ್ತ್ ಇಂಪಾರ್ಟೆಂಟ್ ದೇವರನ ವಿಷಯ ನಮ್ಮ ಏತ್ತು ಪೊರ್ಲುಡು ತೆರಿಯೋನೆರೆ ಪ್ರಯತ್ನ ಮನ್ಪ ಆತಿ ಎಡ್ಡೆ ಅವೇ ಆತುದಾದ ಮನ್ಪು ನಮ್ಮ ಪ್ಯೂರಿಫೈ ಮನ್ಪುಂಡು ಅದೇ ಅಂಚದ ನೆಕ್ಸ್ಟ್ ಇನಿ ನಮ್ಮ 15-14 ಶ್ಲೋಕ ಅವೇ ಐನ್ ತೂಕ ಮಾತೆ ಅವೇ ಮೂಜು ಸರಿ ಶ್ಲೋಕ ಪನ್ಪೆ ಬೊಕ ಮಾತೆಲ್ಲ ನಮ್ಮ ರಿಪೀಟ್ ಮನ್ಪುಗವೆ ಹರೇ ಕೃಷ್ಣ ಮತ್ತಾದಿ ಕಲಯ ಹರಿತಂ ಅರಾರ್ಧ್ಯಾಹಾರ ವಲಯ ಕಿರೀಟ ಅಂಗದನುಪುರಂ ಮತ್ತದ್ವಿರ್ ಕಲಯ ಹರಿತಂ ವನಮಾಲಯ ಅರಾರ್ಧ್ಯಾಹಾರ ವಲಯ ಕಿರೀಟಾಂಗದನುಪುರಂ ನಾನೂರ ಪನ್ಪೆ ಬೊಕ ಮಾತೆಲ್ಲ ಈ ಶ್ಲೋಕ ನಮ್ಮ ರಿಪೀಟ್ ಮನ್ಪುಗವೆ ಮಾತೆಲ್ಲ ಶ್ಲೋಕ ಪನ್ನೋಡು ಒಟ್ಟಿಗೆ ಪನ್ಪುನತೆ ಅವೇ ಅಂಚದಿನ ಚರ್ಚೆ ಮಂತಂಡ ಕೇಂಡ ಅವೇ ಮಾತ ನಮಕ್ ಪ್ರಯೋಜನ ತಿಕ್ಕೊಂಡು
ನಮ ಶುದ್ಧಾಪ ಭಾಗವತಂ ಪಂಡ ಅಂಚಿನ ಗ್ರಂಥ ಪಂಡ ನಮ್ಮನ್ನು ಅವುಂಡತೆ ಧ್ಯಾನ ಮನ್ಪುನ ಸ್ಟೇಜಿಗೆ ಲೆತ್ತೊಂದು ಕೊನಪುನಿಗೆ ನಮ್ಮನ್ನು ಆತು ಪ್ಯೂರಿಫೈ ಮನ್ಪುನಿಗೆ ಅಂಚ ನಮಗೆ ಬೋಡನೆ ಶ್ರದ್ಧೆ ಭಕ್ತಿ ಅದೇ ಅವೊಂಜಿ ಗೊತ್ತು ಕೂಡ ಭಾಗವತ ಈತು ಶ್ರೇಷ್ಠವಾಯಿನ ಅವು ನಮ್ಮನ್ನು ಶುದ್ಧ ಮನ್ಪುಂಡು ಐಕ್ಕೋಸ್ಕರ ಒಂಜಿ ಶ್ಲೋಕ ಪನ್ನಗಲ ಕೇನ್ನಗಲ ಶ್ರದ್ಧಾ ಭಕ್ತಿ ಕೇನೋಡ ಅಂಚಂಡ ಅವು ನಮ್ಮನ್ನು ಶುದ್ಧ ಮನ್ಪುಂಡು ಅವೇ ಮತ್ತ ದ್ವಿರ್ ಕಲಯ ಹರಿತಂ ವನಮಾಲಯ ಅರಾರ್ಧ್ಯಹಾರ ವಲಯ ಕಿರೀಟಾಂಗದನೂಪುರಂ ಮಾತೆಲ್ಲ ಶ್ಲೋಕ ಪಲ್ಲೇವೇನು ಮಾತೆರೆಲ್ಲ ಅನ್ಮಿಟ್ ಮನ್ಪೆ ಹರೇ ಕೃಷ್ಣ ಮತ್ತದ್ವಿದೀಪಕಲಯ ಪರಿತೀರ್ಣಮಾಲಯ ವಲಯ ತದ್ವೀರೇಪಕಲಯ ಪರಿತೀರ್ಣಮಾಲಯ ವಲಯ ಪರಿತಂ ವನಮಾಲಯ ಅರಾಧ್ಯಾಹಾರ ವಲಯ ಕಿರೀಟಾಂಗದನೂಪುರಂ. ಹರೇ ಕೃಷ್ಣ ಮತ್ತ ದ್ವಿರ್ ಕಲಯ ಹರಿತಂ ವನಮಾಲಯ ಅರಾರ್ಧ್ಯಹಾರ ವಲಯ ಕಿರೀಟಾಂಗದನೂಪುರಂ ತಾ ಪಣ ಮದಿಸದಿಪ್ಪನ ಅವೇ ದ್ವಿರೇಪ ದುಂಬಿದ ಕಲಯ ಝೇಂಕಾರಡ್ದು ಪರಿತಂ ಪಾಡ್ನ ವನಮಾಲಯ ಅರಣ್ಯದ ಪೂತ ಮಾಲೆರ್ದು ಪರಾರ್ಧ್ಯ ಅಮೂಲ್ಯವಾಯಿನ ಹಾರ ಮುತ್ತುದ ಮಾಲೆ ಅವೇ ವಲಯ ಕಡಗ ಕಿರೀಟ ಅಂಗದ ತೋಲ್ಬಂದಿ ನೂಪುರಂ ಗೆಜ್ಜೆಲೆರ್ದು ಕೂಡ್ನ ಅಂಚದ ಭಗವಂತನ ಪಂಡ ದಾದ ಪನೊಂದು ಪೋಪೆರ್ ಪಂಡ ಮುಲ್ಪ ಪಂಡ ನಮ್ಮ ಧಾರಣೆ ಅದೇ ಏತು ಅಷ್ಟಾಂಗ ಏತು ಜನ ಕಲ್ತಾರ ಗೊತ್ತು ಜವೆ ಈ ಅಧ್ಯಾಯ ಮುಗಿಪುನಲ್ಲ ಈ ಮಾತ ಭಕ್ತರಿಗ್ಲ ಏನ್ ಪನ್ಪನೆ ಅದೇ ಜನೆಟ್ ಕಲ್ತು ಬಿಡೋಡವೆ ಮಾತೆರೆಗ್ಲ ಅಷ್ಟಾಂಗ ಬಾಯ್ ಹಟ್ಟಾದು ಬೋಡು ಅವೇ ಯಮ ನಿಯಮ ಆಸನ ಪ್ರಾಣಾಯಾಮ ಪ್ರತ್ಯಾಹಾರ ಧಾರಣ ಧ್ಯಾನ ಸಮಾಧಿ ಅವೇ ಮುಲ್ಪ ಬಣ್ಣ ಆತ ವಿಷಯ ಪನ್ಪೇರು ಅವೇ ಐಕ ನಮಗೆ ಗೊತ್ತು ಬೋಡು ಐಕೋಸ್ಕರ ಪನ್ಪನೆ ಬಾಯ್ ಹಟ್ ಅವೇ ಅಷ್ಟಾಂಗ ಅಂಗ ಓ ಮತ ಇರ್ಲಕ್ಕೇಂಡ ಸೀದಾ ಯಮ ನಿಯಮ ಆಸನ ಪ್ರಾಣಾಯಾಮ ಪ್ರತ್ಯಾಹಾರ ಧಾರಣ ಧ್ಯಾನ ಸಮಾಧಿ ಅವೇ ಮಾತೆರೆಗ್ಲ ಅವೇ ಕೇನ್ ಇದು ರಿಪೀಟ್ ಮನ್ಪುಲ್ನ ಐಕೋಸ್ಕರ ಕೇಂದಾಲ ಕಲ್ಪುಲೇನ್ ಅವೇ ಮಾತೆರೆಗ್ಲ ಗೊತ್ತು ಅವೇ ಇತ್ತೆ ನಮ್ಮ ಓ ವಿಷಯ ತಗೊಂದಿಲ್ಲ ಈ ಶ್ಲೋಕಡು ಓ ವಿಷಯ ದೇವರ್ ಪನೊಂದುಲ್ಲ ಕಪಿಲ ಭಗವಂತ ನಮಕ್ ಪಲ್ನೆ ಚಾಟ್ ಬಾಕ್ಸ್ಡು ಹರೇ ಕೃಷ್ಣ ಧಾರಣ ವೆರಿ ಗುಡ್ ಅವೇ ಓಕೆ ಹೆಚ್ಚಿನಕ್ಲಿ ಕಲ್ತೇರಿಗೆ ಅವೇ ಕಲ್ತನಕ್ಲಿ ವೆರಿ ಗುಡ್ ಅವೇ ಇನ್ನು ಕಲ್ಪರ್ ಬೊಕ್ಕಲ ಡೀಪಾದ ಪೊನ್ನ ನನಲ ಉಂಟು ಅವೇ ಪತಂಜಲಿ ಯೋಗಿ ಸೂತ್ರಡ್ ಬೊಕ್ಕಲ ಪನ್ಪೇರ್ ಅವೇ ಈ ವಿಷಯನ್ ಭಾರಿ ಪೊರ್ಲುಡ್ ತೆರಿಪ ಒಂದು ಪೊಪ್ಪೇರ್ ಅವೇ ನೆಕ್ಸ್ಟ್ ತೂಕ ನೆಕ್ಸ್ಟ್ ಪಂಚದ ವರಣ್ಯ ಪಂಡದಾದ ಪುಂಡು ಆ ವಿಷಯನ್ ಮಾತದೆ ಡೈಜೆಷನ್ ಮನ್ಪೇರ आवडते ಅಂಚ ಚೂರು ಮೆಲ್ಲನೆ ಪಂಡದ ಕೊರ್ನ ಕಲ್ಪೆರ ಆಪು ಅವೇ ಐಕೋಸ್ಕರ ಅಂಚದ ಮುಲ್ಪೆತ್ತೆ ಧಾರಣೆ ಅದೇ ಧಾರಣೆಗೆ ರೂಪ ಐನ್ ಪನೊಂದುಲ್ಲರವೇ
13, 14, 15, 14, 17, 18. ಆಜ್ ಶ್ಲೋಕಡ್ ಅವೇ ಧಾರಣ. ಧಾರಣೆ ಮಂತರೆ ಭಗವಂತನ ರೂಪ ಪಂಡ ಧರಿಸ ಉಂಡ ನಮ್ಮ ಧಾರಣೆ ಮನ್ಪುಂಡ ಆ ರೂಪ ನಮಗೆ ಗೊತ್ತುಗೋಡು. ಅದೇ ಕೊಡೆ ನಮ್ಮ ಒಂಜಿ ಗುಲಾಬ್ ಜಾಮೂನ್ದ ಎಕ್ಸಾಂಪಲ್ ತುಯ್ಯ ಅದೇ ಅವು ಏನು ಚೊಪ್ಪು ನಮ್ಮ ಮೈಂಡ್ ನಮ್ಮ ಐತ ಫಾರ್ಮನ್ನು ಧಾರಣೆ ಮನ್ಪೊಂಡ ಅದೇ ಗುಲಾಬ್ ಜಾಮೂನ್ ಏನು ಚೊಪ್ಪಪ್ಪ ಅದೇ ಅದೇ ಗೊತ್ತಿತ್ತು ನಾ ಮಂಡೇಡ್ ಧಾರಣೆ ತೂದಿತ್ತ ಅಂಚದ ನೆಟ್ ಆ ಫಾರ್ಮನ್ನು ಪನ್ಪೇರು ಪಂಡ ಆ ಪ್ರಕಾರಡೆ ದೇವಸ್ಥಾನದ ವಿಗ್ರಹ ಅದೇ ಅಂಚದ ತಂತ್ರ ಶಾಸ್ತ್ರಡ್ ಈ ವಿಷಯ ಪೂರ ಪಂತೇರು ಕೊಡೆ ನಮ್ಮ ಚರ್ಚೆ ಅಂತ ಅಂಚದ ಮುಲ್ಪ ಧಾರಣೆದ ವಿಷಯನ್ ಪನೊಂದುಲ್ಲೆರವೆ ಅವಳು ಈತ ಗೊತ್ತುಬೋಡು ನಮಕವೆ ದಾಯಿತ್ ರಿಪೀಟ್ ಮನ್ಪುನ ಪಂಡ ಇಜಿಂದ ಕೇನುವ ಬೊಕ್ಕ ಪೊಂಡ್ ದಾಲ ಗೊತ್ತು ಅಂಚದ ಕೆಲವು ವಿಷಯನ ಕೇನೆಟು ಇಂಪಾರ್ಟೆಂಟ್ ಅದೇ ಸಾಲೆಡ್ ಮಾಸ್ಟರ್ಲ ಪನ್ಪೇರು ಅದೇ ಪಾಠ ಮನ್ಪುನಾಗ ಒಂದು ತುಲೆ ವೆರಿ ವೆರಿ ಇಂಪಾರ್ಟೆಂಟ್ ಅದೇ ಅಪಗದಾದ ಅನ್ಪ ಸ್ಟೂಡೆಂಟ್ VVIMP ನೀವು ಎಕ್ಸಾಮು ಬರ್ಕೊಂಡು ಅದೇ ನೋಟು ಅಂತ ದೀಪೇರು ಅದೇ ಎಕ್ಸಾಮ್ಗೇನು ಕಲ್ತು ಬಿಡ್ಪೇರು ಅಂಚೆ ಅದು ಪಾಸ್ ಆಪೇರು ಅದೇ ಅವೇ ಅದಕ್ಕೋಸ್ಕರ ಕೆಲವು ವಿಷಯ ಇಂಚಿನುಂಡು ಅವು ನಮ್ಮ ಈ ತಾಲ್ನ ಪಂಡ ಈ ವಿಷಯ ಕಲ್ಪನಾಗ ಆ ತಾಲ್ನ ನಮಗೆ ಗೊತ್ತುಕೊಡು ಬೊಕ್ಕ ದುಂಪೋಲಿ ಇತೆ ತುಲೆ ಪಂಡ ಐತೆ ಜೀವ ಗೋಸ್ವಾಮಿ ಪಂಡದ ಕೊರ್ಪೇರು ಶಾಸ್ತ್ರ ಕಲ್ಪನೆ ಇಂಚ ಅದೇ ಶಾಸ್ತ್ರ ಅರ್ಥವಂತು ನೆಂಚ ಅದೇ ಮಾತ್ರೆಗಳ ಅರ್ಥ ಆಪೂಜಿ ಅದೇ ಈಗ ನಮ್ಮ ಕ್ವಾಲಿಟಿ ಬೋರ್ಡು ಅದೇ ಭಗವಂತ ಗೀತಾಡ್ ಪನ್ಪೇರು ಅದೇ ಶಾಸ್ತ್ರ ಮಾತ್ರೆಗಳ ತೆರೆವಣಿಲ್ಲ ಇಜ್ಜಿ ಅದೇ ಆ ಕ್ವಾಲಿಟಿ ಇತ್ತಿನಕ್ಲೆಗೆ ಅವು ತೆರೆವಣ್ಣ ಐತ ವಿಷಯ ಆಳವಾದ ಅರ್ಥ ಆಪುಣ್ ಅವೇ ಅದು ಪ್ರತಿಯೊಂದು ವಿಷಯ ಅಲ್ಲ ಅಂಚದ ಅಂಚಿನಗಳ ನಮ್ಮ ಕೇಂದ್ರದಾದ ಆಪುಣ್ ನಮಕ್ಲ ಅರ್ಥ ಮಂತೋನೇರಿ ಈಸಿ ಆಪುಣ್ ಅವೇ ಅಂಚದ ಅದಕ್ಕೋಸ್ಕರ ಪದ್ಧತಿ ಸುಮಾರು ಉಂಡು ಅವೇ ಅಂಚ ಜೀವ ಗೋಸ್ವಾಮಿ ನಮ್ಮ ಸಂಪ್ರದಾಯದ ಬರ್ಪುನ ಆಚಾರ್ಯರು ಬಾರಿ ಪೋರ್ಲು ಅರ ಸುಮಾರು ಗ್ರಂಥ ಉಂಡು ಅವೇ ಅಂಚದ ಈ ತತ್ವ ಸಂದರ್ಭ ಅಂತ ಪನ್ಪ ತತ್ವ ಸಂದರ್ಭ ಫಸ್ಟ್ ಸಂದರ್ಭ ಅಂಚದ ಪ್ರೀತಿ ಸಂದರ್ಭ ಪರಮಾತ್ಮ ಸಂದರ್ಭ ಭಾಗವತ ಸಂದರ್ಭ ಸುಮಾರು ಆಜಿ ಸಂದರ್ಭ ಅಂತ ಉಂಟು ಅವೇ ಐಟು ಪೂರ ಅವ್ರು ಭಾರಿ ವಿವರಿಸ ಒಂದು ಪೋಪೇರು ಪ್ರತಿಯೊಂದು ವಿಷಯನ ಅವೇ ಸುಮಾರು ಭಾಗವತಂಗ್ಲಾರು ಟೀಕ ಬರೆತೇರು ಕ್ರಮ ಸಂದರ್ಭ ಪಂಡಿತು ಜೀವ ಗೋಸ್ವಾಮಿ ಅವೇ ಅಂಚದ ನಮ್ಮ ಸಂಪ್ರದಾಯದ ಆಚಾರ್ಯನಕ್ಲ ಮೂಲಕ ಕಲ್ತನ ದಾದಾಪುಣು ನಮಗೆ ವಿಷಯ ಗೊತ್ತಾಪುಣು ಇಜನ ನಮಾದ ಪೋ ತುಂಡ ನಮಗೆ ಗೊತ್ತಾಪುಸಿ ಅದೇ ಅಂಚದು ಇಂಚ ನಮ್ಮ ಕಲ್ತ ನಮ್ಮ ಟೈಮ್ ಮಸ್ತ್ ಒರಿ ಉಂಡು ವಿಷಯ ಅರ್ಥ ಆಪುಣು ಬೊಕ್ಕ ನಮ್ಮ ಓದುಂಡ ನಮಕ್ ಅರ್ಥ ಮಂತೋನು ವಿಷಯ ದಾದ ಅನ್ನತೆ ಅದಕ್ಕೋಸ್ಕರ ಅದೇ ಧ್ಯಾನ್ ಕೊರ್ದು ಕೇನೋಡು ಭಾಗವತಂ ಕ್ಲಾಸ್ ಬರ್ಪುನ ಮಸ್ತ್ ಇಂಪಾರ್ಟೆಂಟ್ ಅದೇ ನೀವು ನಮ್ಮನ್ನು ಶುದ್ಧಿ ಮನ್ಪುಣು ಅವೇ ಭಾಗವತಂ ಮುರಣಿತು ನಮ ಪ್ರವಿಷ್ಟ ಕರ್ಣರಂಧ್ರೇಣ ಅದೇ ಕಿಬಿತ್ತ ಮೂಲಕ ಭಗವಂತ ನಮ್ಮ ಹೃದಯ ಪ್ರವೇಶ ಮನ್ಪೇರಿ ಧುನೋತಿ ಶಮಲಂ ಅದೇ ಶಮಲ ಅದೇ ನಮ್ಮನ್ನ ಕ್ಲೀನ್ ಮನ್ಪೇರಿಗೆ ದೇವರು ನಮ್ಮ ಉಲಾಯ್ಡಿತ್ತನ ಅನರ್ಥ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಆಸುರಿ ಗುಣ ಅದೇ ಆಸುರಿ ಗುಣ ನಮಕ್ ಪ್ರಾಬ್ಲಮ್ ಕೊರ್ಪಣಿ ಎತ್ತು ನಮ್ಮ ದುರ್ಗುಣ ಉಂಡು ಆತ ಜೀವನ ನಮ್ಮ ಟೆನ್ಷನ್ ಡಿಪ್ರೆಷನ್ ಎಂಜೈಟಿ ಪಂಡ ನಮ್ಮ ಜೀವನ ನೆಮ್ಮದಿ ಇಜ್ಜಿ ಶಾಂತಿ ಇಜ್ಜಿ ಸುಖ ಇಜ್ಜಿ ಆ ವ್ಯಕ್ತಿಗೆ ಅದೇ ಅವು ಪೋಂಡನೆ ನಮಕ್ ಸುಖ ತಿಕ್ಕುನೆ ಅಂಚ ಶಾಸ್ತ್ರ ಪನ್ಪುಂಡು ದುರ್ಗುಣನ್ ಬಿಡೋಡು ಎರೆಗೆ ಜೀವನದ ಸುಖ ಶಾಂತಿ ನೆಮ್ಮದಿ ಮನುಷ್ಯಗೆ ಬೋಡ ಇನ್ನೆಂದು ಅದೇ ಅದಕ್ಕೋಸ್ಕರ ಇಂಚಿನ ಮನ್ಪೇರು ಅಣ್ಣ ಐನ ಇಂಚ ನು ಅನ್ಪೋಡು ನಮಕ್ ಭಾಗವತಂ ಭಗವದ್ಗೀತದ ಅಂಚಿನ ಗ್ರಂಥ ಪಂಡಿತ್ ಕೊರ್ಪುಂಡು ದುರ್ಗುಣನ್ ಬಿಡ್ಲೇನ್ ಶಾಸ್ತ್ರ ಪನ್ಪುನವೆ ಅದೇ ಸುಖ ಶಾಂತಿ ನೆಮ್ಮದಿ ತಿಕ್ಕುನಿಗೆ ನಮಕ್ ಜೀವನ ಖುಷಿ ಅಪ್ಪ ಪೂರ ಪೋಣ ಉಂಡತೆ ಅದಕ್ಕೋಸ್ಕರ ನಮ್ಮ ಸಾಧನೆ ಮನ್ಪೋಡು ಕೇನೋಡು ಫಸ್ಟ್ ತೆರಿಯೋ ನೋಡು ಅದೇ ನಮ್ಮ ಶತ್ರು ಏರು ಪಂಡದು ಅದೇ ಅರ್ಜುನ ಭಗವದ್ಗೀತಾಡು 4ನೇ ಪ್ರಶ್ನೆಗೆ ಏನ್ ಬರತ್ತೆ ಕೃಷ್ಣ ಭಗವಂತಡ ದಾದಕ್ಕೇನ್ ಬೇರು ಮೂಜಿನ ಅಧ್ಯಾಯದ 36ನೇ ಶ್ಲೋಕ ಅರ್ಜುನ ಉವಾಚ
ಅತ ಖೇನ ಪ್ರಯುಕ್ತೋಯಂ ಪಾಪಂ ಚರತಿ ಪೂರುಷಃ ಅನಿಚ್ಛನ್ನಪಿ ವಾಷ್ಣೇಯ ಬಲಾದಿವ ನಿಯೋಜಿತಃ. ಭಗವಂತ ಮನುಷ್ಯ ಇಚ್ಛೆ ಇಜ್ಜಿಂದಲ್ಲ. ಅತಕೇನಂ ಪ್ರಯುಕ್ತೋಯಂ ಪಾಪಂ ಚರತಿ ಪೂರುಷಃ. ಈ ಮನುಷ್ಯ ಇಚ್ಛೆ ಇಜ್ಜಿಂದಲ್ಲ ಆ ಪಾಪ ಕಾರ್ಯ ಮನ್ಪುನೆಟ್ ತೊಡಗುವೆ. ಅನಿಚ್ಛನ್ನಪಿ ಆಯ್ಗೆ ಇಷ್ಟ ಇಜ್ಜಿ ಆಯ್ಗೆ ಯಾನ್ ಎಡ್ಡೆ ವ್ಯಕ್ತಿ ಅವಡೊಂದು ಉಪ್ಪುನಿಗೆ. ಅನಿಚ್ಛನ್ನಪಿ ವಾಷ್ಣೀಯ ಬಲಾದಿವ ಅದೇ ಎರೋ ఆయన ಬಲಪೂರ್ವಕವಾದ ಪಾಪ ಮನ್ಪುಲೆಕ ಮನ್ಪವರವು ಏರು ಅವು ಏರು ಭಗವಂತ ತುಲೆ ಎತ್ತು ಪೊರ್ಲುದ ಕ್ವಶನ್ ಅರ್ಜುನಕ್ಕೇನುನೆ ತುಲೆ ಹೀಗೆ ಭಗವದ್ಗೀತಾ ಭಾಗವತಂ ನಮ್ಮ ಪುರ್ಲುಡ್ ಕಲ್ಪೋಡು ಅಂಡರ್ಸ್ಟ್ಯಾಂಡ್ ಮನ್ಪುಡು ಪನ್ಪುನೆ ಅಪಗ ನಮಕ್ ಜೀವನಡ್ ಮಿತ್ತು ಬರ್ರೆ ಅಪ್ಪು ಹೆಂಗೆ ಇಚ್ಛೆ ಇಜ್ಜತೆ ಹಿಂಗೆ ಪಾಪ ಮನ್ಪರೆ ಇಷ್ಟೇ ಇಜ್ಜಿ ಅದೇ ಅರ್ಜುನ ಪನೊಂದುಲೇರು ಅನಿಚ್ಛನ್ನಪಿ ಅನಿಚ್ಛನ್ನಪಿ ಅಣ್ಣ ಹೆಂಗೆ ಇಚ್ಛೆ ಇಜ್ಜಿ ಅಣ್ಣ ಬಲಾದಿವ ಬಲಪೂರ್ವಕವಾದ ಏನನ್ನೇರು ಉಯ್ಪರು ಏನನ್ನು ಪ್ರಚೋದನೆ ಮನ್ಪರು ಪಾಪ ಮನ್ಪುಲೆಕ ಅವು ಏರು ಹೇಗೆ ಭಗವಂತ ಪನ್ಪುನ್ನೆ ಕಾಮ ಏಷ ಕ್ರೋಧ ಏಷ ರಜೋ ಗುಣ ಸಮುದ್ಭವ ಮಹಾಶನೋ ಮಹಾಪಾಪ್ನ ವಿದ್ಯ ಏನ ಇಹ ವೈರಿನಾಂ. ಅದೇ ರಜೋಗುಣದ ಸಂಪರ್ಕದ್ದು ಪುಟ್ಟುದು ಮಾರ್ಪಡುನ ಅದೇ ಕಾಮ ಕ್ರೋಧ ಪಂಡ ಪಂಡಂದು ಇಂಚ ನಮ್ಮ ಪತನ ಅಪ ಅಂತ ದೇವರ ಪನ್ಪೇರು ತುಲೆ ಒಂಜಿ ವ್ಯಕ್ತಿ ಪತನ ಆಯರೆ ಒಂಜಿ ವಿಷಯನ ಭೋಗ ಮನ್ಪೊಡುಂದು ಇಜ್ಜಿಗೆ ಭೋಗಿಸೋಡುಂದು ಇಜ್ಜಿಗೆ ಐತ ಯೋಚನೆ ಬತ್ತನೇ ಆ ಪತನ ಅಪ್ಪಿಗೆ ಅದೇ ಯೋಚನೆ ಹಿಡ್ದೆ ಆಯ್ ಪತನ ಅಪ್ಪಿಗೆ ಭಗವಂತ ಸ್ಪಷ್ಟ ಪನ್ಪೇರು 2ನೇ ಅಧ್ಯಾಯ ಅದೇ ಅಜಿಪತ್ರೆಡ್ಡ ಅಜಿಪತ್ಮೂಜಿನ ಶ್ಲೋಕ ತುಲೆ 2ನೇ ಅಧ್ಯಾಯದ ಭಾರಿ ಸ್ಪಷ್ಟವಾದ ಭಗವಂತ ಪನ್ಪೇರು ಅದೇ ಏತು ಪೊರ್ಲುಡು ವರ್ಣನೆ ಮನ್ಪೇರು ಅರ್ಜುನಗ್ ಧ್ಯಾಯತೋ ವಿಷಯಾನ್ ಪುಂಸಃ ಅದೇ ಒಂದು ವ್ಯಕ್ತಿ ವಿಷಯದ ಬಗ್ಗೆ ಧ್ಯಾನ ಮಂತನೆ ಅವನಿಗೆ ಅದೇ ದಾದಾ ಪುಣಿತ ಒಂಜಿ ಉದಾಹರಣೆ ತುಲೆ ಒಂಜಿ ವ್ಯಕ್ತಿ ಒಂಜಿ ಸ್ತ್ರೀನ ಬಗ್ಗೆ ಯೋಚನೆ ಮನ್ಪೆ ಅದೇ ಧ್ಯಾಯತೋ ಸ್ತ್ರೀನ ವಿಷಯಡ್ ಯೋಚನೆ ಮನ್ಪೆ ಆಪ್ಪಲ ಥಿಂಕ್ ಮನ್ಪದೆ ಆಗ ದಾದ ಆಪುಂಡು ಆಸಕ್ತಿ ಬರ್ಪುಂಡು ಅದೇ ಆಸಕ್ತಿ ಹಿಡ್ದು ಧ್ಯಾಯತೋ ವಿಷಯಾನ್ ಪುಂಸ ಸಂಗಸ್ತೇಷು ಉಪಜಾಯತೆ ಸಂಗ ಅದೇ ಆಸಕ್ತಿ ಸಂಗ ಪಂಡ ಆಸಕ್ತಿ ಬರ್ಪುಣಿಗೆ ಅಂಚದ ಸಂಗ ಸಂಜಾಯತೆ ಕಾಮ ಕ್ರೋಧೋಭಿಜಾಯತೆ ಆಸಕ್ತಿ ಹಿಡಿದು ಕಾಮ ಉತ್ಪನ್ನ ಆಪುಣಿಗೆ ಕಾಮದ ಪೂರ್ತಿ ಆಯ್ಜಿಂದ ದಾದ ಬರ್ಪುಂಡು ಪನ್ನೆ ಚಾಟ್ ಬಾಕ್ಸ್ ಕಾಮ ಇಚ್ಛೆ ಪೂರ್ತಿ ಆಯ್ಜಿಂದ ದಾದ ಬರ್ಪುಂಡು ಮನುಷ್ಯಗ ಮಾತೆಲ್ಲ ಗೊತ್ತು ಕೊಡವೆ ಭಗವದ್ಗೀತಾ ಬೇಸಿಕ್ ಅದೇ ಬೇಸಿಕ್ ನಾಲೆಜ್ ಅವು ಕ್ರೋಧ ಬರ್ಪುಂಡು ಅವೇ ಅಂಚದ ವಾ ವ್ಯಕ್ತಿಗೂ ಭಯಂಕರ ಕ್ರೋಧ ಬರ್ಪುಂಡು ನಮ್ಮ ಅರ್ಥವಂತನುಡು ಆಯ್ಗ ಉಲೈಡ್ ಆಸೆ ಕಾಮ ಮಸ್ತುಂಡು ಅದೇ ಇರು ಕಾಮದು ದ್ವಾತೆರ ಅಕ್ಲೆ ಕೋಪ ಬರ್ಪುನ್ನೆ ಏರು ಎಂಚಿನ ಪನಾಡಿ ಎಂಚಿನ ಮನ್ಪಾಡು ಶಾಂತವಾದ ಉಪ್ಪೇರು ಕಾಮಕ್ರೋಧನ ಗೆಲ್ತನ ವ್ಯಕ್ತಿನ ಲಕ್ಷಣ ಶಾಸ್ತ್ರ ಪನ್ಪೇರು ಅಕ್ಲೆ ಎಂಚಿನ ಮನ್ಪಾಡಿಗೆ ಒಂದು ಮನ್ಪುಜಾರಿಗೆ ಶಾಂತ ಪಣ ತಾಳ್ಮೆ ಆಪಲ ಕಲೆ ಹುಂಜೇರಿ ಅಕ್ಲು ಅವೇ ಅಂಚಿನ ವ್ಯಕ್ತಿ ಏರ್ಲ ದಾಲ ಮನ್ಪೇರೆ ಸಾಧ್ಯ ಇಚ್ಚಿ ಅದೇ ಅಂಚದ ಸಂಗ ಸಂಜಾಯತೆ ಕಾಮ ಕ್ರೋಧೋಭಿಜಾಯತೆ ಆಸೆ ಪೂರ್ತಿ ಆಜಿನ ಕ್ರೋಧ ಬರ್ಪುಣಿಗೆ ಕ್ರೋಧವತ್ತನ ಅಂಟು ಅದೇ ಸಮೋಹ ಅದೇ ಕೋಪವತ್ತನ ವ್ಯಕ್ತಿ ಒಲ್ಲ ಸರಿಯಾಯಿನ ನಿರ್ಧಾರಗೆ ತೊಂದನೆ ಇಜ್ಜಿ ಅದೇ ಪಣ ಇಂಚ ಕೊದಿಪ್ಪುನ ನೀರುಡು ನಮಕ್ ಮೋನೆ ತುಯರ ಅಪ್ಪು ಜೊತೆ ಅದೇ ಪಣ ಫುಲ್ಲು ಮನಸ್ಸು ವಿಕಾರ ಆಪುಣ ಏನ ಅದೇ ಮನಸ್ಸು ಫುಲ್ಲು ವಿಕಾರ ಆಪುಂಡು ಸಮೂಹ ఆయన బుద్ధి భ్రమణ ఆపుండు బుద్ధి భ్రమణ అండ బుద్ధి నాశాత్ ప్రణశ్యతి అదే బుద్ధి నాಶ అంಡ ಮನುಷ್ಯ ದಾದಾಪೆ ಸರ್ವನಾಶ ಆಪೆ ಅವೇ ಬುದ್ಧಿ
ಬುದ್ಧಿ ದಾದೆ ನಮ್ಮ ಮೈನ್ ದಾದೆ ಪಲ್ನಿ ಕ್ಲಾಸ್ ಸುಮಾರು ಸರಿ ಅಂಪಂತೆ. ದೇವರನ ಶಾಪ ಇಂಚ ಗೊತ್ತಾಪುಣಂತೆ ನಮಕ್. ಬುದ್ಧಿನಾಶಾನದ ಬುದ್ಧಿದಾದೆ ನಮ್ಮ ಮೈನ್ ಓ ಬುದ್ಧಿ ಪೂರೈತಲ್ಲ ಕಂಟ್ರೋಲ್ ಸಿಸ್ಟಮ್ ಅದೇ ಬುದ್ಧಿನಾಶಾಯನ ವ್ಯಕ್ತಿನ ದಾದನ್ ಪನ್ಪ ನಮ್ಮ ದಾದನ್ ಪನ್ಪ ಮರಲೇರುಂದತೆ ಅಕ್ಲೆ ಮನಸ್ಸು ಪೂಣು ಅದೇ ಬುದ್ಧಿನಾಶಾಯನ ಅಕ್ಲೇನ್ ಮರಲೇರನ್ ಪನ್ಪ ಮನಸ್ಸು ಪೂಣಕ್ಲೆ ಬುದ್ಧಿ ಕೆಲಸ ಮನ್ಪುಜಕ್ಲೆ ಅವೇ ಬುದ್ಧಿ ಪೂರಾ ಕಂಟ್ರೋಲ್ ಸಿಸ್ಟಮ್ ಅದೇ ಬುದ್ಧಿ ಎಡ್ಡ ಉಂಡ ಅದೇ ದೇವರನ ಅನುಗ್ರಹ ಅಂದ ಐಟು ಗೊತ್ತಾಪನಿಗೆ ನೀರಿಗೆ ದೇವರನ ಅನುಗ್ರಹ ಹಾಪುಂಡು ಅಕ್ಲಿಗೆ ದೇವರು ಎಡ್ಡೆ ಬುದ್ಧಿ ಕೊರ್ಪಾರು ಅದೇ ಅಕಲ್ ಜೀವನಡ್ ಮಿತ್ತು ಬರ್ಪೇರು ಏರು ಎಂಚಿನ ಮನ್ಪಾಡು ದಾಲ ಮನ್ಪರ ದೇವರನ ರಕ್ಷಣೆ ಪಂಡ ಐಟು ಗೊತ್ತಾಪು ಪಂಡ ಓಲು ಎಂಚ ಉಪ್ಪೋಡು ಪೂರ ಅಕ್ಲೆ ಗೊತ್ತು ಅವೇ ಅಂಚದ ನಮ್ಮ ಪಂಡ ಪಾಪ ಮನ್ಪೆರೆ ಕಾರಣ ಅವೇ ಭಗವಂತ ಪನ್ಪೇರು ಅವೇ ನಮ್ಮ ದುರ್ಗುಣ ಅವೇ ಈ ದುರ್ಗುಣನ ನಮ್ಮ ಬುಡೋಡು ಅವೇ ಆತನೇಟ ನಮಕ್ ಶಾಸ್ತ್ರ ಪನ್ಪುನವೇ ಪಂಡ ಕಲಿಯುಗಡು ಮಾತಿರ್ಲ ದುಃಖ ಅನುಭವಿಸರ ದಾಯ ಪಂಡ ಪೂರ ಇಡಲ್ಲ ಆಸುರಿ ಗುಣ ಅವೇ ಪದ್ಮಪುರಾಣ ಭಾರಿ ಸ್ಪಷ್ಟವಾದ ಪನ್ಪೇರು ಎಮ್ಮೂರಲ್ನ ಪಂಡೆ ಮಾತಾಡಲತೆ ಅಂಜದ್ ಮಾತೆಲ್ಲ ದಾದ ಅನುಭವಿಸೊಂದುಲ್ಲೇರು ದುಃಖ ಅದೇ ದಾಯಪಂಡ ಅಕಳ ಆಸುರಿ ಗುಣ ಅದೇ ಆಸುರಿ ಗುಣತ್ತ ಕಾರಣ ಮುರನ್ ತೋಜಾಂಡತೆ ಬಾರಿ ಪುಲ್ಲದ ಶ್ಲೋಕ ಪದ್ಮಪುರಾಣ ಸ್ಟಾರ್ಟಿಂಗ್ ಡೇ ಶೌನಕಾದ ಋಷಿನಕ್ಲು ಪನ್ಪೇರು ಇಹಾ ಘೋರ ಕಲೋ ಪ್ರಾಯೋ ಜೀವಶ್ಚ ಅಸುರತಾಂಗತಃ ಅದೇ ಆಸುರಿ ಗುಣ ಕೊಡೆ ಕತ್ತಲೆದ ಕ್ಲಾಸ್ ಇರ್ತು ಏನಮ್ಮ ಅದೇ ಆಸುರಿ ಗುಣ ಅದೇ ಕಲಿಯುಗದಕ್ಕೆಲ್ಲ ಪೂರ ಇಡಲ್ಲ ದಾದೆಗೆ ಆಸುರಿ ಸ್ವಭಾವದ ಪರಿಣಾಮವಾದ ಯಾಪಲ ಕ್ಲೇಶ ಅನುಭವಿಸರಿ ಯಾಕಲಿ ದುಃಖ ಕ್ಲೇಶ ಒಂಡ ದುಃಖ ಅದೇ ಅಂಚದು ಈ ಕ್ಲೇಶದ ಬಿಡುಗಡೆ ಯಾರೇ ಶ್ರೇಷ್ಠ ಮಾರ್ಗವು ಅವೇ ಶ್ವಾನಕಾದ ಋಷಿನಕ್ಲು ಪ್ರಶ್ನೆಕೇನೆ ಸೂತೇಡ ಅದೇ ನಮ್ಮ ಶಾಸ್ತ್ರ ಪೂರ ಪ್ರಶ್ನೋತ್ತರವೇ ಇದೆ ನಮ್ಮ ಕಲ್ಪೋಡು ಅದೇ ತೆರೆಯೋಡು ನಮ್ಮ ಸರಿಟು ಶಾಸ್ತ್ರ ಕಲ್ಪೋಡತೆ ಒಲ್ಪ ಮನಸ್ಸು ಬತ್ಲೆ ಕಾಯ್ಕ್ ನೆಕ್ಕದೆ ಕೆಲವರು ಅಂಚನೆ ಅಂಚಣ್ಣ ನಮ್ಮ ಮಿತ್ತು ಬರೋ ಸಾಧ್ಯನೇ ಹೆಚ್ಚು ಜೀವನಾಡು ಅಂಚದು ಸ್ವಲ್ಪ ಬಾರಿ ನೆತ್ತ ಪ್ರಶ್ನೆಗೆ ಏನು ಬೇರೆ ನೆಟ್ಟು ನಮ್ಮ ಅರ್ಥ ಬಂತು ನೋಡು ಅಂಚದ ಕಲಿಯುಗಡು ಪೂರ ಇಡಲ ಒಪ್ಪನೆ ಆಸುರಿ ಗುಣ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ದುವೆ ಅಕ್ಲೇನ ಮಲ್ಲ ಶತ್ರು ಅದೇ ಅಕ್ಲೆ ನಾಶ ಮನ್ಪುಣ ಇದೇ ನಮ್ಮ ಬುಡೋಡಿಗೆ ಅದೇ ಬುಡೊಂಡ ದಾದ ಮನ್ಪೋಡು ನಮ್ಮ ಪಲ್ನೆ ಆನ್ಸರ್ ಬುಡೊಂಡ ದಾದ ಮನ್ಪೋಡು ಆಸುರಿ ಗುಣ ಬುಡೊಂಡ ದಾದ ಮನ್ಪೋಡು ಭಗವದ್ಗೀತಾಡು ಕೃಷ್ಣ ಭಗವಂತ ದಾದ ಮನ್ಪೇರು ಅದೇ ಆಸುರಿ ಗುಣ ಬಿಡ್ರೆ ಭಕ್ತಿ ಮನ್ಪೋಡು ವೆರಿ ಗುಡ್ ಅದೇ ಅಂಚ ಭಕ್ತಿ ಮನ್ಪರ ಶಕ್ತಿ ಒಯ್ಟು ತಿಕ್ಕುನೆ ಅದೇ ಭಕ್ತಿ ಮನ್ಪೋಡು ಅದೇ ಭಕ್ತಿ ಮನ್ಪರ ಶಕ್ತಿ ಒಯ್ಟು ತಿಕ್ಕುನೆ ಜಪಟ್ಲ ತಿಕ್ಕೊಂಡು ಬೊಕ್ಕ ಶ್ರವಣಡ್ ವೆರಿ ಗುಡ್ ಅವೇ ಜ್ಞಾನಡವೇ ಭಕ್ತಿದ ಜ್ಞಾನ ಬೋಡು ಅದೇ ಶ್ರವಣ ಬಾರಿ ಪೊರ್ಲು ಪನ್ಪೇರು ದೇವರನ ವಿಷಯ ಕೇಂಡನೆ ಅವ್ಗೆ ಅದೇ ವಿಷ್ಣು ಸಹಸ್ರನಾಮ ಓದ್ವಾ ಅದೇ ಯಸ್ಯ ಶ್ರವಣ ಮಾತ್ರೇಣ ಜನ್ಮ ಸಂಸಾರ ಬಂಧನಾತ್ ಅದೇ ಯಸ್ಯ ದೇವರನ ನಾಮಸ್ಮರಣೆ ಬೊಕ್ಕ ದೇವರನ ಬಗ್ಗೆ ಶ್ರವಣ ಮಂತನನೇ ನಮ್ಮ ದಾದಾಪುಣಿಗೆ ನಮ್ಮ ಪೂರಾ ಬಂಧ ನಡ್ಲಪ್ಪಿದೆ ಬರ್ಪಗೆ ಅವೇ ಈ ಶಾಸ್ತ್ರ ಎಂಚಿನ ಉಂಡು ದೇವರನ ವಾಣಿ ಅಯ್ಯ ನಮಕ್ ಏನೋಡು ಅದೇ ಅಂಚದ ಜೀವನಡ್ ನಮಕ್ ಹೊರಟ್ಟೆ ಅಪ್ಲೈ ಮನ್ಪರೆ ಅಪ್ಪುಜಿ ಚೂರು ಚೂರಾಂಡಲ್ಲ ನಮ್ಮ ಜೀವನಗೆ ಎಂಚ ಅಪ್ಲೈ ಮನ್ಪುಣೆ ಅಂತ ಓಡಿ ಅವೇ ಅಣಗಿತೆ ನಮ್ಮ ತುಲೆ ಸಮಾಜ ಆಡು ಅದೇ ಅಂಚ ನಮಗೆ ಗೊತ್ತುಂಡು ಪೂರಾ ಆಸುರಿ ಗುಣತಕ್ಲೆ ಅದೇ ಪೂರಾ ಆಸುರಿ ಗುಣತಕ್ಲೆ ಉಪ್ಪುನೆ ನೆಕ್ಸ್ಟ್ ಉಂಡತೆ ಕಲಿಯುಗ ನನ್ನ ದುಂಬು ಪೋಯ್ಲೆಕ್ಕನೆ ಭಾರಿ ಕಷ್ಟ ಉಪ್ಪುನು ಭಾರಿ ಪೂರಾ ಪನ್ಪೆರು ಶಾಸ್ತ್ರಡು ಭವಿಷ್ಯ ಪುರಾಣ ಪನ್ಪುಂಡು ಕಲ್ಕಿ ಪುರಾಣ ಪನ್ಪುಂಡು ಮಹಾಭಾರತ ಪನ್ಪುಂಡು ನೆತ್ತ ವಿಷಯ ಭಾಗವತಲ ಪನ್ಪುಂಡು 12ನೇ ಸ್ಕಂದ ನನ್ನ ದಾದ ಆಯರೆ ಉಂಡು
ಪೂರ ಹಸುರೇರೇ ಜಿಂಜರಿಗೆ ಇತ್ತನೆ ತೋಜುಂಡು ಅದೇ ಪಿತೈಡ್ ಸೋಷಲ್ ಮೀಡಿಯಾಡ್ ಅದೇ ಅಕ್ಲೇನ ಕೆರಿಯರ್ ಮೆಕ್ಲೇನ ಕೆರಿಯರ್ ಅದೇ ಕಾಂಡನಿ ಬೊಡೆದಿನ ಕೆರಿಯರ್ ಬೊಡೆದಿ ಕಾಂಡನಿನ ಕೆರಿಯರ್ ಅದೇ ಬೊಕ್ಕ ಮಗೆ ಪಪ್ಪ ಅಮ್ಮಲ್ಲ ಕೆರಿಯರ್ ಅದೇ ಸುಮಾರು ಓಲ ತಿಂಗ ಮಾತೆಲ್ಲ ಗೊತ್ತು నేను పరవడుంది అదే ಮಾತೆಲ್ಲ ತೂಪಾರು ಅದೇ ಆ ವಿಷಯ ಪಣ ಅಂಚಿನ ಯುಗ ಅವೇ ಆಸುರಿ ಗುಣ ಅವೇ ಆಸುರಿ ಗುಣ ಹಿಡಿದು ನಮ್ಮ ಬಿಡುಗಡೆ ಅವೇ ಅದಕ್ಕೋಸ್ಕರ ಶಾಸ್ತ್ರ ಒಪ್ಪುನೆ ಕಲಿಯುಗ ಭಾರಿ ಕಷ್ಟ ಆ ಸುಲಭ ಜೀವನ ಅನ್ಪುನವೇ ಆ ಆಸುರಿ ಗುಣ ಪೋಣನೆ ನಮಗೆ ಜೀವನ ದಾದೆ ತಿಕ್ಕುನೆ ಸುಖ ಶಾಂತಿ ನೆಮ್ಮದಿ ಅವೇ ఒక ನಮನ್ ತೂದೆ ಜನಕ್ಲೆಗ್ ಆಪುಂಡು ಬೇಕ್ಲೆ ಇಂಚ ಇತ್ತು ಎಡ್ಡೆಡುಲ್ಲೇರು ಇತ್ತು ಖುಷಿಟ್ಟುಲ್ಲೇರು ಅದೇ ಭಕ್ತಿಡ್ ಬರ್ತನೆ ಅಂಚ ನಮ್ಮ ಉಲೈದ ದೇವರ ಪೂರ ಕ್ಲೀನ್ ಮನ್ಪರಿಗೆ ಅವೇ ಫಸ್ಟ್ ದೇವರ ಮನ್ಪುನ್ನೆ ಅವೇ ಅದೇ ಮಲ ಉಲೈದ ಕಲೇಜಿ ಪೂರ ದೇವರ ದೆಪ್ಪರಿಗೆ ಅದೇ ಪಣ ಶ್ರವಣ ಏರು ಆ ಭಕ್ತರು ಶ್ರವಣ ಮನ್ಪರೆ ಸ್ಟಾರ್ಟ್ ಮನ್ಪರೆ ಭಾಗವತಂ ಸ್ಟಾರ್ಟಿಂಗ್ಡೇ ಬರ್ಪುಂಡು ಮತ್ತೆ ಭಾಗವತಂ 1ನೇ ಸ್ಕಂದ 2ನೇ ಅಧ್ಯಾಯ ಅವೇ ವೆರಿ ವೆರಿ ಇಂಪಾರ್ಟೆಂಟ್ ಚಾಪ್ಟರ್ ಮಾತೆರೆಗ್ಲ ಗೊತ್ತುಬೋಡವೇ 1ನೇ ಸ್ಕಂದದ 2ನೇ ಅಧ್ಯಾಯ ಡಿವಿನಿಟಿ ಆ್ಯಂಡ್ ಡಿವೈನ್ ಸರ್ವಿಸ್ ದೈವತ್ವ ಬೊಕ್ಕ ದೈವಿ ಸೇವೆ ಅಂತ ಅವೇ ಅಧ್ಯಾಯದ ಪುದರ್ ದೈವತ್ವ ಬೊಕ್ಕ ದೈವಿ ಸೇವೆ ಅಂಚದ ಇಟ್ಟು ಎತ್ತು ವಿಷಯ ಪಂತೇರ್ಪಣ ಮಸ್ತು ಪಣ ಆ್ಯಕ್ಚುಲಿ ಇಡೀ ಭಾಗವತముడు 335 ಅಧ್ಯಾಯ ಉಂಡು ಅದು ಮಸ್ತ್ ಇಂಪಾರ್ಟೆಂಟ್ ಚಾಪ್ಟರ್ 2ನೇ ಅಧ್ಯಾಯ ದಾಯಪಂಡ ನಮ್ಮ ಆಚಾರ್ಯ ಪ್ರಭುಪಾದ ಉಂಡತೆ ಅವ್ರ ಹೈಯೆಸ್ಟ್ ಶ್ಲೋಕ ಕೋಟ್ ಮಂತನೆ ಈ ಅಧ್ಯಾಯ ಇಡ್ತು ಅವ್ರೊಂದು ಬುಕ್ಕೇ ಬರೀತೇರು ಪ್ರಭುಪಾದ ಅವೇ ಧರ್ಮ ಅದೇ ಸನಾತನ ಧರ್ಮ ಪಂಡ ಇಂಚಿನ ಧರ್ಮದಾಯೆ ಅವೇ ಅಧ್ಯಾಯದ ಬೇಸಡೆ ಬರೀತಾನೆ ಯಾರು ಐಟ್ ತೂಣ ನಮಗೆ ಗೊತ್ತಾಪುಂಡು ಐಟ್ ಬಾರಿ ಪೊರ್ಲು ವರ್ಣನೆ ಅನ್ಪೇರು ಅಂಚದ ಅಧ್ಯಾಯ ಮಸ್ತು ಪೂರ ಶ್ಲೋಕ ಉಂಡತ್ತು ಆಲ್ಮೋಸ್ಟ್ ಇಂಪಾರ್ಟೆಂಟ್ ಪೂರಲ ಐಟ್ 17-21 ಶ್ಲೋಕ ಮುಟ್ಟ ಪಂಡ ನಮ್ಮ ಭಕ್ತಿಡ್ ಎಂಚ ಪ್ರೋಗ್ರೆಸ್ ಆಪುನೆ ಐನ್ ಪಂತೇರು 17, 18, 19, 20, 21 ಶ್ಲೋಕ ತುಂಡ ಪ್ರಪದ ಕೋಟ್ಲ ಅನ್ಪೇರು ಭಗವದ್ಗೀತದ 7ನೇ ಅಧ್ಯಾಯದ ಫಸ್ಟ್ ಶ್ಲೋಕದ ಭಾವಾರ್ಥಡು ಶೃಣ್ವತಾ ಸ್ವಕಥಾ ಕೃಷ್ಣ ಪುಣ್ಯಶ್ರವಣ ಕೀರ್ತನ ಹೃದಯಂತಸ್ತೋಹ್ಯ ಭದ್ರಾಣಿ ವಿದುನೋತಿ ಸುಹೃತ್ಸತಾಂ ಅವೇ ದೇವರ ದಾದ ಮನ್ಪರಿಗೆ ಫಸ್ಟ್ ಏರೆಗ್ 6ರ ವಿಷಯಕ್ಕೇನು ನೆಟ್ ಇಂಟ್ರೆಸ್ಟ್ ಉಂಡಿಗೆ ಆಸಕ್ತಿ ಉಂಡಿಗೆ ಶೃಣ್ವತಾ ಸ್ವಕಥಾ ಕೃಷ್ಣ ಪುಣ್ಯ ಶ್ರವಣ ಕೀರ್ತನ ಪುಣ್ಯ ಅದೇ ದೇವರನ ಬಗ್ಗೆ ಕೇನು ಉಂಡತಿ ಪುಣ್ಯ ಕಾರ್ಯ ಅವೇ ಇತ್ತೆ ನಿಖಿಲ್ ತುಲೆ ದಾದ ಓದೊಂದುಲ್ಲಾರು ಕಾಂಡೆ ಆಚಾರ್ಯಕ್ಕೆ ಜಾಯಿನ್ ಆದ ಮಾತಾ ಭಕ್ತರೆಲ್ಲ ದಾದೆ ಓದೊಂದುಲ್ಲಾರು ಓ ಬುಕ್ ಓದೊಂದುಲ್ಲಾರು ಅದೇ ಅವು ಏತು ಶ್ರೇಷ್ಠವಾಯಿನ ಗೊತ್ತುಂಡೆ ಕೃಷ್ಣ ಬುಕ್ ಓದೊಂದುಲ್ಲಾರತೆ ಏನು ಓದುನಕ್ಲಿಗೆ ನಾನಲ್ಲ ಇಂಟ್ರೆಸ್ಟ್ ಬರ್ರೆ ಕೆಲವು ವಿಷಯನಿ ಪನ್ಪೆ ಅಂಚದು ಭಾಗವತಡ್ರೆ ಏನು ತೋಜದೆ ಪನ್ಪೆವೆ ಅದೇ ತೋಜಂಡ ಕೇಂಡ ದಾದಾಪುಂಡು ನಿಕ್ಲಿಗೆ ಬೊಕ್ಕಲ ಶ್ರದ್ಧೆಡ್ ಓದೇರೆ ಇಂಟ್ರೆಸ್ಟ್ ಬರ್ಪುಂಡು ಹಿಂಗೆ ನಾನಲ್ಲ ಓದೋಡು ಕೇನೋಡು ಅದೇ ಕೃಷ್ಣ ಬುಕ್ ನನ್ನ ಅದೇ ಶ್ರದ್ಧೆ ನಮ್ಮ ದಾದೆ ಮನ್ಪೋಡು ಜಾಸ್ತಿ ಮನ್ಪಡದೆ ನಾವು ಕೊಂಚ ಶ್ರದ್ಧೆ ಉಪ್ಪುಣು ಅಂಚ ನಮ್ಮ ಓದೇರೆ ಕಲ್ಪರೆ ಬರ್ಪದೆ ಬತ್ತದ ಕ್ಲಾಸ್ಗೆ ಅಂದು ಭಾಗವತಂ ಕ್ಲಾಸ್ಗೆ ಅಂದ ದಾದಾಪುಂಡು ಶ್ರದ್ಧೆ ಬೊಕ್ಕಲ ಜಾಸ್ತಿ ಆಪುಂಡು ಅದೇ ನನ್ನೆಲ್ಲ ಎಡ್ಡೆಡೆ ಇಂಕ ಓದೋಡು ಎದುರೇಡು ಪನೋಡು ಪನ್ಪುನ ನಮಗೆ ಇಚ್ಛೆ ಬರ್ಪುಂಡು ಅವೇ ಅದಕ್ಕೋಸ್ಕರ ಮುಲ್ಪ ಇತ್ತೆ 1ನೇ ಸ್ಕಂದ ಅದೇ ಒಂಜೆರ್ದು ಉರ್ಮ ಮುಟ್ಟ ಭಾಗವತಡು ಸುಮಾರು ಬೇತೆ ಬೇತೆ ವಿಷಯ ಬರ್ಪುಂಡು ಅದೇ ಅಂಚದು ಪಂಡ ಕೃಷ್ಣ ದೇವರ ಪನ್ಪುನ ಕನ್ಫರ್ಮ್ ಆಪುಂಡು ಅದೇ ಅಂಚದು ಈ 10ನೇ ಸ್ಕಂದಡ್ ನಮ್ಮ ತೂಂಡ ಪಣ ಪರೀಕ್ಷಿತ ಅವೇ ಅಂಚದು ಒಂದು ಭಗವಂತನ ಅವತಾರದ ಬಗ್ಗೆ ಪನ್ಪುನೆ ಅಂಚದು ಪೂರ ಭಾರಿ ಸ್ವಲ್ಪ ಅಧ್ಯಾಯ ಉಂಟು
అవే కృష్ణ బొక్కుడు సొంప అధ్యయుండు అటు భారీ పొర్లుద విషయ పనుని పోపారు అవే ಅಂಚದು ಮೇರು ಪರೀಕ್ಷಿತ ಮಹಾರಾಜರು ಶುಕದೇವ್ ಗೋಸ್ವಾಮಿಡ ಪಂಡೇರಿಗೆ ಅವ್ರಂಬ ಸ್ಕಂದ ಕೇಂದು ಇತ್ತೆ ಎಂಕ್ ಕೃಷ್ಣನ ಬಗ್ಗೆ ಪನ್ಲೇನ್ ಏರ್ನ ಬಗ್ಗೆ ಪನ್ಲೇನ್ ಪನ್ಪೇರು ತುಲ್ಯಾಂ ಪೂರ ಪನ್ಪುಂಜು ಒಂಜಿ 2 ಶ್ಲೋಕಾಲ್ನ ಕೇನ್ಪವೆ ಉತ್ಸಾಹ ಮಾತೆರೆಗ್ಲ ಜಾಸ್ತಿ ಯಾರಿಗೋಸ್ಕರ ಅಂಚದು ಕೃಷ್ಣನ ಬಗ್ಗೆ ಪನ್ಲೇನ್ ಈ ಪಾತ್ರ ಕೇಂದುಂಡತೆ ಶುಕದೇವ್ ಗೋಸ್ವಾಮಿ ಭಾರಿ ಖುಷಿ ಆಪುನಿಗೆ ತುಲೆ ಆರದು ಎಂಚಿನ ಪನ್ಪೆರ್ ತುಲೆ ಶ್ರೀ ಸುಖ ಉವಾಚ ಸಮ್ಯಕ್ ವ್ಯವಸ್ಥಿತ ಬುದ್ಧಿಸ್ ತವ ರಾಜರ್ಷಿ ಸತ್ತಮ ವಾಸುದೇವ ಕಥಾಯಂ ತೇ ಯಜಾತ ನೈಸಿಕಿ ರತಿಹಿ ವಾ ಪರೀಕ್ಷಿತ ನಿನ್ನ ಬುದ್ಧಿ ಉಂಡತ್ತ ಭಾರಿ ಚುರುಕುಂಡ ಮಾರೆ ವಾಸುದೇವ ಕಥಯಂತೆ ಈ ಕೃಷ್ಣನ ಬಗ್ಗೆ ಕೇನೊಂದುಲ್ಲತ್ತ ನಿನ್ನ ಬುದ್ಧಿ ಭಾರಿ ಚುರುಕೊಂಡು ಪನ್ಪೇರು ಏರ್ ಪನ್ಪುನೆ ಶುಕದೇವ್ ಗೋಸ್ವಾಮಿ ಪರೀಕ್ಷಿತ ಹೆಂಗಿತ್ತೆ ಕೃಷ್ಣನ ಬಗ್ಗೆ ಒರಂಬ ಸ್ಕಂದ ಕೇಂಡರ್ ಭಾಗವತಂ ಕೂಡ ಕೃಷ್ಣನ ಬಗ್ಗೆ ಪನ್ಲೇನ್ ಪನ್ಪೇರು ಅವು ಕೇಂದೆ ಸೀದಾ ಪನ್ಪೇರು ಸಮ್ಯಕ್ ವ್ಯವಸ್ಥಿತ ಬುದ್ಧಿಸ್ ನಿನ್ನ ಬುದ್ಧಿ ಭಾರಿ ಚುರುಕೊಂಡು ಅಂತಲೇ ಟ್ರಾನ್ಸ್ಲೇಷನ್ ಹೋದ್ರೆ ಶ್ರೀಲ ಸುಖದೇವ್ ಗೋಸ್ವಾಮಿ ಸೆಡ್ O your majesty, best of all saintly kings, because you are greatly attracted to topics of Vasudeva Panda Krishna. It is certain that your intelligence is firmly fixed. Ade? Samyak vyavastita buddhis. Tava rajarshi sattama. ಪುರಾ ರಾಜರ್ನಿಟಿ ಶ್ರೇಷ್ಠ ಯಾಣ ನಿನ್ನ ಬುದ್ಧಿ ಉಂಡತ್ತ ಭಾರಿ ಚುರುಕೊಂಡು ದಾಯಪಂಡ ಇನ್ ಸ್ಪಿರಿಚುವಲ್ ಅಂಡರ್ಸ್ಟ್ಯಾಂಡಿಂಗ್ ಅದೇ ಅಧ್ಯಾತ್ಮದ ಬಗ್ಗೆ ತೆರಿಯುನೆಟ್ ನಿನ್ನ ಬುದ್ಧಿ ಭಾರಿ ಚುರುಕೊಂಡು ಪನ್ಪೇರು ವಿಚ್ ಈಸ್ ದ ಓನ್ಲಿ ಟ್ರೂ ಗೋಲ್ ಫಾರ್ ಹ್ಯುಮ್ಯಾನಿಟಿ ಅದೇ ನಿಜವಾಯಿನ ಗುರಿಗೆ ದೇವರೇನು ಪ್ರಾಪ್ತಿ ಮನ್ಪುನ ಬಿಕಾಸ್ ದ್ಯಾಟ್ ಅಟ್ರಾಕ್ಷನ್ ಈಸ್ ಅನ್ಸೀಸಿಂಗ್ ಇಟ್ ಈಸ್ ಸರ್ಟೇನ್ಲಿ ಸಬ್ಲಿಮ್ ಅವೇ ಅಂಚದು ಈ ಬಾರಿ ನೆಟ್ಕೇನು ಒಂದು ಲಂಚದು ನೆಕ್ಸ್ಟ್ ಪನ್ಪೇರು ತುಲೆ ಏತ್ ಪನವನ್ ಪೋಪೇರು ಪಂಡ ಮಸ್ತ್ ವಿಷಯ ತೆರಿಪಾನ್ ಪೋಪೇರು ಪಂಡ ಕೃಷ್ಣನ ಬಗ್ಗೆ ಕೇಂಡತ್ತ ನೆಡ್ದು 3 ಜನ ಉದ್ಧಾರ ಆಪೇರು ಅಂತ ಪನ್ಪೇರು ತುಲೆ ಏತ್ ಪೊರ್ಲು ಪನವನ್ ಪೋಪೇರು ಶುಕದೇವ್ ಗೋಸ್ವಾಮಿ ವಾಸುದೇವ ಕಥಾ ಪ್ರಶ್ನ ಪುರುಷಾಂ ತ್ರೀಂ ಪುನಾತಿಹಿ ವಕ್ತಾರಂ ಪ್ರಚಕಂ ಶ್ರೋತ್ರಂ ತತ್ಪದ ಸಲಿಲಂ ಯಥಾ ಅದೇ ಕೃಷ್ಣನ ಬಗ್ಗೆ ಕೇನು ನಡೆದು 3 ಜನ ಉದ್ಧಾರ ಆಪಿರಿ ಸುರುತ ವಕ್ತಾರಂ ಏರ್ ಪನ್ಪೇರು ದೇವರನ ಬಗ್ಗೆ ಏರ್ ಪನ್ಪೇರು ಉಂಡತೆ ಅಕ್ಕಲ ಶುದ್ಧ ಆಪೇರು ಅದೇ ಬೊಕ್ಕ ಪ್ರಚಾರಂ ಪ್ರಚಕಂ ಅವೇ ಒಂಜಿ ವಕ್ತಾರಂ ಬ್ರೊಕ್ಕ ಪ್ರಚಕಂ ಪ್ರಚಕರಂ ಪಂಡ ಇತ್ತೆ ಪರೀಕ್ಷಿತ್ ಅದೇ ನೆಕ್ ಎಕ್ಸಾಂಪಲ್ ಪರೀಕ್ಷಿತ್ ಪಂಡ ಪಲ್ಲೆ ದೇವರನ ಬಗ್ಗೆ ಪಲ್ಲೆ ಅತೆ ಆತ ಇಂಟ್ರೆಸ್ಟ್ ಉಂಡುಲ್ಲೇರತೆ ನಮಕ್ ಆತಂದು ಇಜ್ಜತೆ ಪರೀಕ್ಷಿತ ಲೆಕ್ಕ ಇಜ್ಜ ಅತೆ ನಮಕ್ ಏನಾರು ಉಂಡ ಪರೀಕ್ಷಿತ್ ಮಹಾರಾಜರ್ ಲೆಕ್ಕ 7 ದಿನ ಅಮರಣ ಉಪವಾಸ ಕೊಳ್ಳುದು ಅದೇ ನಾವು ಒಂಜಿ 2 ಗಂಟೆಗೆ ಏನಾರ ಪೂಜೆ ಅದೇ ನಾವು 2 ಗಂಟೆ ಕೊಳ್ಳುದು ಸರಿ ದೇವರನ ವಿಷಯಕ್ಕೆ ಏನಾರ ಪೂಜೆ ಅದೇ ಭಾರಿ ಬಂಗಾಡಿಕೇನು 2 ಗಂಟೆ ಅದೇ ಅಂಡ ಕೆಲವು ಭಕ್ತರು ಭಾರಿ ಇಂಟ್ರೆಸ್ಟ್ ಇಟ್ಕೇನರಿ ಏಕಾದಶಿ ತಾನಿ ಮತ್ತೆ ಗೊತ್ತಾಪನ್ ಅದೇ ಪಾಪ ತುಲೆ ಅಕ್ಲಿಗೆ ವಿಶೇಷವಾದ ದೇವರನ ಅನುಗ್ರಹ ಆತನೆ ಈ ಜನಕ್ಕೇನು ಜೇರ್ ಅವೇ ಅಂಚ ಪರೀಕ್ಷಿತ ತುಲೆ ಏತ್ ಅಂಚದ ಪ್ರಚಕಂ ಪಂಡ ಕತೆ ಪನ್ನೇಂದು ಏರ್ ಪನ್ಪೆರಿಗೆ ಪಲ್ಲೆ ಕೃಷ್ಣನ ಬಗ್ಗೆ ಅತೆ ಅಕ್ಲು ಮತ್ತೆ ತುಲೆ ನೈಮಿಷಾರ ಸೂತಗೋ ಇಂಕ್ಲಿಗೆ ಪಲ್ಲೆ ಅದೇ ನಮ್ಮ ಮಹಾಭಾರತ ತೂಪ ನೈಮಿಷಾರ ಬತ್ತೊಟ್ಟಿಗ ಇರು ಒಲ್ತು ಬರೋಂದುಲ್ಲರು ಯಾನಿತ್ತೆ ಜನ್ಮೇಜಯ ಮಂತನ ಸರ್ಪಯಾಗದ ಅಲ್ತು ಬರೋಂದುಲ್ಲ ಅಲ್ಪ ಲಾಸ್ಟ್ ಗಾಣಗ ವೈಶಂಪಾಯನರು ಮಹಾಭಾರತದ ಕಥೆನ್ ಪಂಡರು ಅಂದೆ ಇಂಕ್ಲಿಗೆ ಪಲ್ಲೆ ಆ ಮಹಾಭಾರತ ಕಥೆ ಎಂಚಿನ ಪಲ್ಲೆ ನೀವು ಮಾತಾ ಜಾಗೆಲ್ಲ ಬರ್ಪುಂಡು ಭಾಗವತಂಲ ಬರ್ಪುಂಡು ಅವೇ ಪುರಾಣ ಬರ್ಪುಂಡು ಇಂಕ್ಲಿಗೆ ಪಲ್ಲೆ ಈ ಕಥೆ ಪಲ್ಲೆ ದೇವರನ್ನ ವಿಷಯ ಪಂಡ ಅಕ್ಲಿ ಎತ್ತು
ಇನ್ಕ್ವಿಸಿಟಿವ್ ಆದುಲೆ ಅತೆ ದೇವರನ ವಿಷಯ ಕಲ್ಪನೆ ಬಾರಿ ಇಂಟ್ರೆಸ್ಟಿಂಗ್ ಆಗ್ಲಿ ಬುಕ್ಕ ಕತೆ ಕೇನು ಇರು ಅವೇ ಒಂಜಿ ಕತೆ ಪನ್ಪುನಕ್ಲು ಉದ್ಧಾರ ಆಪೇರು ಕತೆ ಪನ್ಲೆ ಪನ್ಪುನಕ್ಲು ಉದ್ಧಾರ ಆಪೇರು ಬೊಕ್ಕ ಕತೆ ಕೇನು ನಕ್ಲ ಉದ್ಧಾರ ಆಪೇರು ಶ್ರೋತ್ರಿಯಂ ಅವೇ ಶ್ರೋತ್ರಂ ಅವೇ ಪಣ ಇದೇನು ಏರು ಕೇನು ಏರು ಅವೇ ಪಣ ಮೇಕ್ಲು ಪೂರಾ ಪಂಡ ಪಂಡ ಈ ಭಗವಂತನ ಕಥಾಮೃತ ಅದೇ ಖಾಲಿ ಕತೆ ನಿಕ್ದಾದ ಪನ್ಪೇರು ಕಥಾಮೃತ ಅಂತ ಅದೇ ಗೋಪಿಗೀತ ನಮಕೇನ್ ಬಾ 10ನೇ ಸ್ಕಂದಡ್ ಅದೇ ಗೋಪಿಗೀತೆ ಬರ್ಪುಂಡು 10ನೇ ಸ್ಕಂದಡ್ ಐಟು ಗೋಪಿನಗಲ್ ದಾದ ಪನ್ಪೇರು ತವ ಕಥಾಮೃತಂ ತಪ್ತ ಜೀವನಂ ಕವಿಭಿರೀಡಿತಂ ಶ್ರೀಮದಾತತಂ ಶ್ರವಣ ಮಂಗಲಂ ಅದೇ ಭಾರಿ ಪೊಲ್ಲು ಪನ್ಪೇರು ಶ್ರವಣ ಮಂಗಳಂ ಕೇನು ನೆಡ್ದೆ ಮಂಗಲ ಆಪುಣಿಗೆ ನಮಕ್ ಜೀವನಾಡು ದೇವರನ ಕತೆ ಕಾತು ಶಕ್ತಿ ಉಂಡು ಅವೇ ಅಂಚಂದು ಭಾಗವತಂ ಪಂಡೆ ಈ ಕೃಷ್ಣ ಬುಕ್ ಓದು ಅದೇ ಕೇನುವ ಪನ್ಪವೆ ಮಾತೆಲ್ಲ ಎಡ್ಡೆಡವೆ ಎಲ್ಲೇ ನಲ್ಲ ಕೇನ್ನಾಗ ಶ್ರದ್ಧೆ ಜಾಸ್ತಿ ಅವಡವೆ ಕಮ್ಮಿ ಅರಿವಲ್ಲಿ ಅವೇ ನೈಕೋಸ್ಕರ ಪನ್ನೆ ಪಂಡ 10 ರಹಸ್ಯ ವಿಷಯ ಉಂಡವೆ 3 ಜನ ಉದ್ದಾರ ಪೇರು ಪನ್ಪುನಕ್ಲು ಕತೆ ಪನ್ಲೆ ಪನ್ಪುನಕ್ಲು ಬೊಕ ಕೇನು ನಕ್ಲು ಅವೇ ಅಂದ್ರೆ ಭಾಗವತ ಮಾತೊಂಜಿ ಶ್ರೇಷ್ಠವಾಯಿನ ಗ್ರಂಥ ಅವು ನಮ್ಮ ಡೈರೆಕ್ಟ್ ಮನಸ್ಸು ಕೊರ್ಪುನ ಮರ್ತವೆ ಐಕೋಸ್ಕರ ಪನ್ಪುನೆ ನಮ್ಮ ಕಲ್ಪೆರೆ ಮಸ್ತು ಉಂಡು ಅವೇ ಕಲ್ಪೆರೆ ದೇವರ ವಿಷಯ ಕಲ್ಪೆರೆದಲ್ಲ ಶಾಸ್ತ್ರದ ಕಮ್ಮಿ ಇಜ್ಜವೆ ಬೋಡೈನಾತ್ ವಿಷಯ ಉಂಡು ನಮಗೆ ಇಂಟ್ರೆಸ್ಟ್ ಕೊಡತ್ತೆ ನಮ್ಮ ಈ ವಿಷಯಕ್ಕೆ ಬರ್ಕ ಅದೇ ಅಂಚದ ಮಾತೆಲ್ಲ ಶ್ರದ್ಧಾ ಭಕ್ತಿ ಭಾಗವತಂಕೆ ನೋಡತ್ತೆ ದೇವರನ ವಿಷಯ ಏತ್ತು ಶ್ರದ್ಧಾ ಭಕ್ತಿ ಉಂಡು ಆತಿಡ್ಡೆ ಅವೇ ಅಕ್ಲಿಂಚ ಫಿಕ್ಸ್ ಅದೇ ಫಿಕ್ಸ್ ಆದ ಪಡೆ ಅಕ್ಲ ಬುದ್ಧಿ ಒಂಜೆಟ್ಟು ನೆಟ್ಟು ಬತ್ತಿ ಇಂಕ ಎಡ್ಡೆಡು ಭಕ್ತಿ ಮನ್ಪೊಡು ಅಂಚಿನ ಒಂಜಿ ಸಂಸ್ಥೆ ನಮಗೆ ತಿಕ್ಕದನ್ನತೆ ನೆಟ್ಟು ಬತ್ತ ನಮ್ಮ ಎಡ್ಡೆಡು ಭಕ್ತಿ ಮನ್ಪೊಡು ಫಿಕ್ಸ್ ಆದ್ ಅದೇ ಒಂಜೆಟ್ಟು ಫಿಕ್ಸ್ ಆಯಣ ಉಂಡತೆ ಫುಲ್ ಒಂಜೆಟ್ಟೆ ಫೋಕಸ್ ಕೊರಿಯಣ ನಮಕ್ ಎಡ್ಡೆ ಪಣ ನಮ್ಮ ಪ್ರಗತಿ ಬೇಗ ಆಪುಂಡು ಅದೇ ನಮ್ಮ ಅಂಚಿಂಚ ಆಯಂಡ ನಮಗೆ ಭಾರಿ ಪ್ರಾಬ್ಲಮ್ ಆಪುಂಡು ಅವೇ ನಮ್ಮ ಮನೆಗೆ ವಿಚಲಿತ ಅಪ್ಪ ಬೊಕ್ಕ ನಮಕ್ ಬಾಯಿಡು ಶಕ್ತಿಲ ಉಪ್ಪುಜಿ ಅದೇ ಅಂಚದ ಬಾಯಿಡು ಶಕ್ತಿ ಬರೋಂಡ ನಮ್ಮ ಸಂಪ್ರದಾಯ ಬತ್ತು ಒಂಜೆಟ್ ಫಿಕ್ಸ್ ಆದ ಎಡ್ಡೆಡತೆ ನಾವು ಪೂರಲ ಮುಲ್ಪ ತಿಕ್ಕೊಂಡು ನಮಕ್ ಅದೇ ಪೂರ ಇಂಚಿನ ವಿಷಯದ ಕೇನರೆ ಕಲ್ಪೆರೆ ಪೂರಲ ತಿಕ್ಕೊಂಡು ಓಲ ಮಿಸ್ ಆಪುಜತೆ ಪೂರ ಪನ್ಪನಮ ಅವೇ ಶಾಸ್ತ್ರದ ಬೇಸಡೆ ಪನ್ಪನೆ ಶಾಸ್ತ್ರದ ಓಪಿದೈ ಶಾಸ್ತ್ರ ಆಚಾರ್ಯರನೋಲ ನಮ್ಮ ಕ್ರಾಸ್ ಮನ್ಪುಜ ಅವೇ ಅಂಚದ ಅಂಚೆ ನಮ್ಮ ಕಲ್ತಂಡ ದಾದಾಪ ನಮ್ಮ ಪ್ರೋಗ್ರೆಸ್ ಆಪುಂಡು ಅವೇ ಇದು ಭಗವಂತನ ಕತೆಗೆ ಆತನು ಉಂಟು ಸಮ್ಯಕ್ ವ್ಯವಸ್ಥಿತ ಬುದ್ಧಿ ಶುಕದೇವ್ ಗೋಸ್ವಾಮಿ ನಿನ್ನ ಬುದ್ಧಿ ಎಂಚಿನ ಉಂಡು ಪರೀಕ್ಷಿತ ಬಾರಿ ಚುರುಕೊಂಡು ಈ ಕೃಷ್ಣನ ಬಗ್ಗೆ ಕೇನೋಡು ಪಂಡತ ಕೃಷ್ಣನ ಬಗ್ಗೆ ಕೇನ್ ನೆಡ್ದು 3 ಜನ ಉದ್ಧಾರ ಆಪೇರನ್ ಪಂಡ್ಯಾರ ಅದೇ ಪನ್ಪುನಕ್ಲ ಉದ್ಧಾರ ಆಪೇರಿಗೆ ಅಕ್ಲ ಶುದ್ಧ ಆಪೇರು ಅದೇ ಬೊಕ ಕತೆ ಪನ್ಲೆ ಪನ್ಪುನಕ್ಲ ಬೊಕ ಕತೆ ಕೇನು ನಕ್ಲ ಸ್ಪಷ್ಟವಾದ ಪಂಡ್ಯಾರ ಅದೇ ನಂಚದ ನಮಕ್ ಕೇನೋಡ್ಲ ಪುನಃ ಅಧ್ಯಯನ ಪನ್ಪುನ ಅದೇ ಅವಕಾಶ ತಿಕ್ಕನಾಗ ನಮ್ಮ ಬಿಡ್ರೆ ಬಲ್ಲಿ ಅವೇ ಅಂಚದ ಮುಲ್ಪ ಪನೊಂದುಲ್ಲೇರು ಪಂಡ ಧಾರಣದ ವಿಷಯ ಪನೊಂದುಲ್ಲೇರು ದಾದ ಪನೊಂದುಲ್ಲೇರು ತನ್ನ ಕಂಠಡ್ ಆಕರ್ಷಕ ವನ್ಯ ಪುಷ್ಪಹಾರಣ ಧಾರಣೆ ಮಂದಿರಿ ಕಂಠಡ್ ಅವೇ ಐಕ್ ವನಮಾಲೆ ಅಂತ ಪನ್ಪೇರು ಅವೇ ಇನ್ ಪನ್ಪನ ಮುಲ್ಪ ವನಮಾಲಾಯ ಪಣ ಅರಣ್ಯದ ಪುಷ್ಪ ಇರ್ತು ಅದೇ ಕಾಳದ ವನಮಾಲೆ ನಾಲಿಡು ಧಾರಣೆ ಮಂತ ನಾವು ವನಮಾಲೆ ಬೇತೆ ಬೇತೆ ಉಂಡು ವೈಜಯಂತಿ ಮಾಲೆ ಅದೇ ಸುಮಾರು ಟೈಪ್ದ ಮಾಲೆ ಉಂಡು ಶಾಸ್ತ್ರನೇ ಇದೇನು ಪನ್ಪುಂಡು ಅಂಜದು ವನಮಾಲೆನ ಧಾರಣೆ ಮಂದಿರ ಐತ ಮಧುರ ಸುಗಂಧದ ಮದವೇರ್ನ ಭೃಂಗೋಳು ಅದೇ ಭೃಂಗ ಪಂಡದ ಅದೇ ಪಲ್ಲೆ ಚಾಟ್ ಬಾಕ್ಸ್ ಇಡು ಭೃಂಗರಾಜ ಅಂದೆ ಪನ್ಪೇರು ಕಲ್ದ ನಮ್ಮ ಭೃಂಗ ಏರ್ ಪಂಡದ 3ನೇ ಸ್ಕಂದದ 15ನೇ ಅಧ್ಯಾಯ ಕಲ್ದ ಅವೇ ಹರೇ ಕೃಷ್ಣ ದುಂಬಿ ವೆರಿ ಗುಡ್ ಅವೇ ನೆನಪುಂಡು ದುಂಬಿ ಅವೇ ಹನಿ ಬಿ ಇಂಗ್ಲೀಷ್ ಪನ್ಪುನ ಅವೇ ಭೃಂಗರಾಜ
ಅಂಚದು ಅವು ಆ ಮದ ಏರ್ನ ಅವೇ ಭೃಂಗಳು ಹಾರದ ಸುತ್ತಲ ಗುಂಜಾರ ಮನ್ಪುನಿಗೆ ಝೂ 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 ಅಂದತೆ ಸೌಂಡ್ ಮಂತೋಂದು ಉಪ್ಪುನವು ಪೂತ ಐತ ಅದೇ ಜೇನುದ ಕೈತಲ್ ಮತ್ತ ಅವು ಅಂಚ ಮಂತೊಂದುಂಡಿಗೆ ಆರ್ನ ಮುತ್ತುದ ಹಾರಡ್ದು ಕಿರೀಟಡ್ದು ಬೊಕ್ಕ ತೊಲ ಬಂದಿ ಅವೇ ಕಿರೀಟ ತೊಲ ಬಂದಿ ಅಲ್ಪ ಕಂಕಣ ಬೊಕ್ಕ ನೂಪುರದ ಯುಗಲೆಡ್ದು ಬೊಕ್ಕಲ ಶೋಭಿತ ಆದುಲೇರ್ಪಣ ಭಗವಂತ ಮುಲ್ಪ ಆತು ಪುರ್ಲು ಅಂತ ತುಯ್ಯರೆ ಪಣ ಅಂಚಿನ ರೂಪನ ಧಾರಣೆ ಮನ್ಪುಡ ಆ ಧಾರಣೆಗೆ ಬರೋಡತೆ ಅಂಚದು ಏನು ಮುಲ್ಪ ಮನ್ಪೇರು ಭಾವಾರ್ಥಡ್ ಪ್ರಭುಪಾದ ಬಾರಿ ಪೂರ್ಲ ಎಕ್ಸ್ಪ್ಲೇನ್ ಮನ್ಪೇರು ತುಲೆ ಈ ವರ್ಣನೆ ಹಿಡ್ದು ದೇವೋತ್ತಮ ಪರಮಪುರುಷ ಧರಿಸೈನ ಪುಷ್ಪಹಾರ ಪಂಡ ಹೊಸದಾದು ಉಂಡು ಪಂಡದು ತೋಜಿದ್ ಬರ್ಪುಂಡು ಪಂಡ ಫ್ರೆಶ್ ದೇವರ ಧಾರಣೆ ಮನ್ಪರತ್ತೆ ಅವು ಫ್ರೆಶ್ ಪಂಡ ಅವು ಬಾಡುನೆ ಪಂಡದು ಇಜ್ಜಿ ಅವೇ ಅಪ್ಪು ವಾಸ್ತವಿಕವಾದ ವೈಕುಂಠಡ್ ಇಂಚಿನನೆ ಪಂಡ ವೈಕುಂಠಡ್ ಪಂಡ ಪರಮ ವ್ಯೂಹಡ್ ಪೂರಲ ನೂತನನೆ ಪೂರ ಫ್ರೆಶ್ ಅವೇ ಅಂಚದ ಮರಲೆಡ್ದು ಬೊಕ್ಕ ದೈಕ್ಲೆಡ್ದು ಆಯನ ಕುಸುಮಲು ಸದಾ ನೂತನ ಆದಿಪ್ಪುಂಡು ಫ್ರೆಶ್ ಆದಿಪ್ಪುನ ಬಾಡುನೆ ಪಂಡದು ಇಜ್ಜಿ ಅವೇ ಇಂಚಿಂಚಿನ ಫ್ಲವರ್ ಉಂಡು ನಮ್ಮ ತೂತತೆ ಮಂದಾರ ಕುಂದ ಕುರಬೋತ್ಪಲ ಚಂಪಕಾರ್ನ ಪುಣ್ಣಾಗಣಾಗ ಬಕುಲಾಂಬುಜ ಪಾರಿಜಾತ ಗಂಧೇರ್ಚಿತೆ ತುಳಸಿಕಾ ಭರಣೇನ ತಸ್ಯ ಯಸ್ಮಿನ್ ಸುಮ ಮನಸೋ ಬಹುಮಾನಯಂತಿ ಭಾಗವತಡ್ ಬರ್ತನತೆ 3ನೇ ಸ್ಕಂದದ 15ನೇ ಅಧ್ಯಾಯ ಭಗವಂತನ ಧಾಮಡಿ ಇಂಚಿಂಚಿನ ಪೂಕ್ಲುಲ್ಲ ಆತು ಪೂ ಇತ್ತನ ಆ ಪೂಕು ಗರ್ವೈಜಿ ಅವು ಪೂರ ತುಳಸಿ ಮಂತನ ತಪಶ್ಚರ್ಯದ ಬಗ್ಗೆ ಐಕ್ ಮಸ್ತ್ ರೆಸ್ಪೆಕ್ಟ್ ಉಂಟು ತುಳಸಿದ ಬಗ್ಗೆ ಮಂದಾರ ಕುಂದ ಉರಬ ಪುನ್ನಾಗ ನೈದಿಲೆ ಕೇಸರ ಸುಮಾರು ಬೇತೆ ಬೇತೆ ತಾವರೆ ಬೇತೆ ಬೇತೆ ಪೂ ನಂಚದ ಅಲ್ಪ ಇಪ್ಪುನ ಪೂರ ದಾದ ಉಂಡು ಆ ನೂತನ ಅವೇ ಸದಾ ನೂತನ ಆದಿಪ್ಪುಂಡು ದಾಯಪಂಡ ಪರಮ ವ್ಯೋಮಾಡ್ ಪ್ರತಿಯೊಂಜಿ ತನ್ನ ಮೂಲ ಸ್ಥಿತಿ ಡಿಪ್ಪುಂಡು ಅವೇ ಅವು ಬಾಡುಜಿ ಪ್ರಪಾತ್ ಸ್ಪಷ್ಟವಾದ ಪನ್ಪೇರು ಆ ಮೂಲ ಸ್ಥಿತಿ ಮೂಲ ಬಾಡು ಉಂಡು ಅದೇ ಮಂತೆ ಹೊರ್ತು ಮಾತ್ರ ಬೊಕ್ಕ ಬಾಡ್ದು ಪೋಪುಣ ಪೂ ದಾಯಪಂಡ ಮರ ಕುಸುಮ ರಡ್ಲ ಅಲೌಕಿಕವೈನ ಆಧ್ಯಾತ್ಮಿಕ ಜಗತ್ತು ಉಂಡತವು ಅಲೌಕಿಕ ಭೌತಿಕ ಹತ್ತವೆ ಮುಲ್ಪದೆಲೆ ಕತ್ತು ವೃಕ್ಷರ್ದ ಆಯನ ಕುಸುಮಲ ಅಂಚೆನೆ ಇಪ್ಪುಂಡು ಮರರ್ದ ಕೊಯ್ನ ಇಂದುಲ ಅಂಚೆನೆ ಇಪ್ಪುಂಡು ಸುಗಂಧನ ಕಳೆ ಉಂಚಿ ಪರಿಮಳ ಪೋಪುಜಿಗೆ ಸ್ಮೆಲ್ ಪೋಪುಜಿಗೆ ಇತ್ತ ಪುಷ್ಪಾಲು ವೃಕ್ಷಡ್ ಉಪ್ಪಡ್ ಹಾರಡ್ ಇಪ್ಪಡ್ ಭೃಂಗಳು ಐದ್ ಆಕರ್ಷಿತ ಆಪುಂಡು ಪಂಡ ದುಂಬಿ ಭೃಂಗ ಅವು ಐಟ ಆಕರ್ಷಿತ ಆಪುಣಿಗೆ ಪಂಡ ಐತ ಸುತ್ತಲ ಬರ್ಪುಣಿಗೆ ಸೌಂಡ್ ಮಂತೊಂದು ಪ್ರತಿಯೊಂಜಿಲ ಶಾಶ್ವತ ಬೊಕ್ಕ ಅಕ್ಷಯ ಪನ್ಪುನ ಆಧ್ಯಾತ್ಮಿಕತೆದ ಮಹತ್ವ ಅವೇ ಪೂರ ಶಾಶ್ವತ ಅಂಚದ ಪ್ರತಿಯೊಂಜೆಡ್ದಲ ದೆತ್ತೊನ್ನ ಪ್ರತಿಯೊಂಜಿಲ ಅಂಚೆನೆ ಉರಿಯುಂಡು ಇಜಿನ ಪಿರ ದುಂಬು ಪನ್ನಂಚೆನೆ ಆಧ್ಯಾತ್ಮಿಕ ಲೋಕಡ್ ಒಂಜೆಡ್ದು ಒಂಜೆನ ಕಲೆಂಡಲ ಒಂಜೆ ಸಮಾಧಿಪ್ಪುಂಡು ಅಂಚದ ಒಂಜೆ ಕೊಂಜಿ ಸೇರಿಸಂಡಲ ಒಂಜೆ ಆದಿಪ್ಪುಂಡು ತುಲೆ ಸ್ಪಿರಿಚುವಲ್ ಫಾರ್ಮುಲಾ ಅವೇ ಸ್ಪಿರಿಚುವಲ್ ಎಂಚ ಗೊತ್ತುಂಡೆ ಸ್ಪಿರಿಚುವಲ್ ಲೆಕ್ಕನೆ ಬೆತ್ತವೆ 1+1 = 1 1 - 1 = 1 ಅದೇ ಇದು ಸ್ಪಿರಿಚುವಲ್ ಫಾರ್ಮುಲಾ ಅವೇ ಏನ್ ಮುಲ್ಪ ಪನ್ಪೇರು ಪ್ರಭುಪಾದ್ ಆಧ್ಯಾತ್ಮಿಕ ಲೋಕಡ್ ಒಂಜೆಡ್ದು ಒಂಜೆನ ಕಲೆಂಡ ಒಂಜೆಕ್ ಸಮನ ಆಪುಂಡು ಬೊಕ್ಕ ಒಂಜೆಕ್ ಒಂಜೆನು ಸೇರ್ಸಂಡಲ ಒಂಜೆ ಆಪುಂಡು ಅವೇ ಅವೇ ಒಂದು ಫಾರ್ಮುಲಾ ಆಧ್ಯಾತ್ಮಿಕದ ಫಾರ್ಮುಲಾ ಭೌತಿಕದ 1+1 = 0 1 - 1 = 0 ಅದೇ ಮುಲ್ಪ ಝೀರೋನೆ ಲಾಸ್ಟ್ ಪೂರ ಝೀರೋ ಅದೇ ನಮ್ಮ ಲೈಫ್ ಕೃಷ್ಣ ಇಜ್ಜರ್ನ ಪೂರ ಝೀರೋನೆ ಎವ್ರಿಥಿಂಗ್ ಮೈನಸ್ ಕೃಷ್ಣ = 0 ಅವೇ ಪೂರ ಪಡ್ನವಣ ನಮ್ಮ ಜೀವನ ಕೃಷ್ಣ ಇಜ್ಜರ ಪೂರ ಲಾಸ್ಟ್ ಮಲ್ಲ 0 ಕೊರ್ಪೇರು ಯಮರಾಜರು ಅವೇ ದಾಲ ಮಂತಿಜಿ ಅದೇ
ಹಂಗೆ ಮಾಡಲಯ್ಯ ಕೃಷ್ಣ ಹೋಗುತ್ತಿದೆ ಆಯುಷ್ಯ. ಅದೇ ದಿನ ದಿನ ಪೋಯಿನ್ನೆ, ಅದೇ ಆಯುಷ್ಯನೇ ಪೋಯಿನ್ನೆ ದಾಲ. ಅದೇ ನಮ್ಮ ದಾಲ ಸಂಪಾದನೆ ವಂತಿಜ. ಅದೇ ಬೊಕ್ಕ ಯಮರಾಜರ್ಕೆ 100 ವರ್ಷ ಬದುಕೆತ್ತದಾದವಂತ ಶತಮಾನೋತ್ಸವ ಅಂತತ್ತ. ರವಿನಂದನ ಕೇಳಿದ ಕುತ್ತರ ಕೊಡೆ ಸರಕು ಒಂದಾವುದಿಲ್ಲವಯ್ಯನ್. ಅದೇ ಯಮರಾಜರ್ಕೆ 100 ವರ್ಷ ಬದುಕೆತ್ತ ದಾಯ ಕಡಪ ಎನ್ನಿಕ್ಕಿ ಭೂಮಿದ ಇತ್ತು ಅಂಚದು ನಾವು ಮಂತೆ ಗಾಡಿಗೆತ್ತೆ ಬಂಗ್ಲೆಗೆತ್ತೆ. ಅದೇ ಅಂಚದು ಅವು ಉಂಡು ಅವೌಲೆ ಬುಡ್ದು ಎತ್ತೆ. ಅದೇ ಪೂರ ನಮ್ಮ ಬುಡ್ದು ಪೋಪುನ ಹೆಚ್ಚಿನಾಗ ಸಂಪಾದನೆ ಮನ್ಪುನ ಉಂಡತೆ ಮುಲ್ಪ ಪೂರ ಬುಡ್ದು ಪೋಪುನ ಅವೇ. ಅಂಚ ನಮ್ಮ ಐನು ಸಂಪಾದನೆ ಮನ್ಪೊಡಿಗೆ ಪೋನ ಪತ್ತೊಂದು ಪೋಪುನ ಅವೇ ದೇವರನ ಭಕ್ತಿ. ಅವು ನಮ್ಮೊಟ್ಟಿಗೆ ಬರ್ಪುಂಡು ಬಾಕಿದ ಪೂರ ನಮ್ಮ ಮುಲ್ಪ ಬುಡ್ದು ಪೋಡು ಅವೇ. ಅಂಚದ ಫಾರ್ಮುಲಾ ಪಣದು ಕೊರ್ಪೇರು ಪ್ರಭುಪಾದ. ಅಂಚ ದುಂಬಿಲು ಕುಂಡದ ಪೂತ ಸುತ್ತಲ ಝೇಂಕಾರ ಮನ್ಪುಂಡು ಬೊಕ್ಕ ಭಗವಂತ ಐತ ಮಧುರ ಧ್ವನಿನ ಆಸ್ವಾದಿಸವೇರು. ಕೃಷ್ಣನ ಕಂಕಣಲು ಕಂಠಹಾರ ಕಿರೀಟ ಬೊಕ್ಕ ನುಪುರಲು ಪೂರಲ ಅನರ್ಘ್ಯವೈನ ರತ್ನ ಖಚಿತವೈನ ಅವೇ ಪಣವು ಐತಾತೆಗೆ ಅವು ಸ್ಮೆಲ್ ಪರಿಮಳದ ಕೂಡ್ನಾಗೆ ರತ್ನ ಮುತ್ತುಲು ಅಲೌಕಿಕ ಆಯ್ನೆಡ್ದವರ ಲೌಕಿಕವಾದ ಐತ ಬೆಲೆ ಕಟ್ಟರ ಪೂಜೆ ಅವು ಪೂರ ಅಲೌಕಿಕ. ಪಂಡ ಅಲೌಕಿಕ ಪಂಡ ಆಧ್ಯಾತ್ಮಿಕವೈನ ಪೂರಾವೇ. ಅಂಚ ನಮ್ಮ ಭೌತಿಕಡು ಐಕ್ ವ್ಯಾಲ್ಯೂ ಕೊರ್ರೆ ಆ ಪೂಜೆ ಅವು ಪೂರ ಶಾಶ್ವತವೈನ ಇನ್ನು ಮುಲ್ಪ ಪನ್ಪೇರು. ಇತ್ತೆ ನಮ್ಮ ಕುಡುಂಜಿ ಶ್ಲೋಕ ತೂಕ ನೆಟ್ಟು ದಾದ ಪನ್ಪೇರವೇ. ಏನು ಮೂಜಿ ಸರಿ ಶ್ಲೋಕ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ಈ ಶ್ಲೋಕಂದಾದೆ ಮನ್ಪುಗ ನಮ್ಮ ರಿಪೀಟ್ ಮನ್ಪುಗವೇ. ಹರೇ ಕೃಷ್ಣ. ಕಾಂಚಿ ಗುಣ ಉಲ್ಲಾಸ ಶ್ರೋಣಿ ಹೃದಯ ಅಂಬುಜ ವಿಷ್ಟರಂ ದರ್ಶನೀಯತಮಂ ಶಾಂತಂ ಮನನಯನ ವರ್ಧನಂ. ಅದೇ ಅಂಚದು ನನ್ನ 2 ಸರಿ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ಶ್ಲೋಕ ರಿಪೀಟ್ ಮನ್ಪುಗ. ಕಾಂಚಿ ಗುಣೋಲ್ಲಾಸ ಶ್ರೋಣಿ ಹೃದಯ ಅಂಬುಜ ವಿಷ್ಟರಂ ದರ್ಶನೀಯತಮಂ ಶಾಂತಂ ಮನೋನಯನ ವರ್ಧನಂ. ಕಾಂಚಿ ಗುಣೋಲ್ಲಾಸ ಶ್ರೋಣಿಂ ಹೃದಯಾಂಬುಜ ವಿಷ್ಟರಂ ದರ್ಶನೀಯತಮಂ ಶಾಂತಂ ಮನೋನಯನ ವರ್ಧನಂ. ಕಾಂಚಿ ಗುಣೋಲ್ಲಾಸ ಶ್ರೋಣಿಂ ಹೃದಯಾಂಬುಜ ವಿಷ್ಟರಂ ದರ್ಶನೀಯತಮಂ ಶಾಂತಂ ಮನೋನಯನ ವರ್ಧನಂ. ಮತ್ತೆಲ್ಲ ಶ್ಲೋಕ ಪಲ್ಯವೇ. ಹರೇ ಕೃಷ್ಣ ಮಾತಿರೆಲ್ಲ ಅನ್ಮಿಟ್ ಮನ್ಪೆ. ಕಾಂಚಿ ಶಾಂತಂ ಕೃಷ್ಣವೇ. ಕಾಂಚಿ ಗುಣೋಲ್ಲಾಸ ಶ್ರೋಣಿಂ ಹೃದಯಾಂಬುಜ ವಿಷ್ಟರಂ ದರ್ಶನೀಯತಮಂ ಶಾಂತಂ ಮನೋನಯನ ವರ್ಧನಂ. ಕಾಂಚಿ ಉಡ್ಯಾನದ, ಗುಣ ಗುಣರ್ದ ಉಲ್ಲಾಸಾತ್ ಅದ್ಭುತ ಆದಿಪುನ, ಶ್ರೋಣಿಂ ಕಟಿ ಪ್ರದೇಶ ಇತ್ತನ, ಹೃದಯ ಹೃದಯ ಪನ್ಪುನ, ಅಂಬೋಜ ಕಮಲನ, ವಿಷ್ಟರಂ ಆಸನವಾದ ಇತ್ತನ, ದರ್ಶನೀಯ ತಮಂ ತುಯರೆ ಅತಿ ಮನೋಹರ ಆದಿಪುನ, ಶಾಂತಂ ಶಾಂತವಾಯ್ನಾಯ್ನ, ಮನ ಮನಸ್ಸು ಹೃದಯಲೇನು, ನಯನ
ಕಣ್ಣಲೇನು ವರ್ಧನಂ ಸಂತೋಷಗೊಳಿಸವನಂಚಿನ ಪಣ ಭಗವಂತನ ಆ ಪಣ ಧಾರಣೆ ಮನ್ಪೆರೆ ಭಗವಂತನ ರೂಪನ ಮುಲ್ಪ ಪನೊಂದುಲ್ಲೆ ನಮಕ್ ಅವೇ ಅಂಚದು ಒಂಜೊಂಜಿ ಯಾರನ ಕಟಿ ಪ್ರದೇಶ ಬೊಕ್ಕ ಜಗಣಲು ಒಡ್ಯಾನರ್ದು ಸುತ್ತುವರಿದುಂಡಿ ಆತು ಪೊರ್ಲುಗೆ ಪಂಡ ಆರು ತನ್ನ ಭಕ್ತನ ಹೃದಯ ಕಮಲಡ್ ಉಂತುದೆರು ಅವೇ ಪಂಡ ದೇವರು ಯಾಪಲ ಓಲುಪ್ಪೆರು ಪನ್ಪೆರತೆ ನಾರದೇರ್ಕೇನ್ ಬೇರು ಪದ್ಮಪುರಾಣ ಬರ್ಪು ಭಗವಂತ ಈರು ಓಲುಲ್ಲರನ್ ಈಗ ಭಗವಂತ ದಾದ ಪನ್ಪೇರು ನಾರದೇರು ನಾಹಂ ತಿಷ್ಟಾಮಿ ವೈಕುಂಠೆ ಯೋಗಿನಾ ಹೃದಯೇಶವ ಯತ್ರ ಗಾಯಂತಿ ಮದ್ಭಕ್ತ ತತ್ರ ತಿಷ್ಟಾಮಿ ನಾರದ ಅದೇ ಭಗವಂತ ಇರುವಲ್ಲರ ಅದೇ ಬಾರಿ ಪೊಲ್ಲುದ ವಿಷಯ ಬರ್ಕೊಂಡು ಪದ್ಮಪುರಾಣ ಅಂಚದು ದೇವರು ವೈಕುಂಠದ ಉಲ್ಲೇರೆ ಅದೇ ನೆತ್ತಾರ್ಥ ವೈಕುಂಠದ ಇಜ್ಜೇರಿಂದ ವೈಕುಂಠರು ಉಲ್ಲೇರು ಅದೇ ನಾಹಂ ತಿಷ್ಟಾಮಿ ವೈಕುಂಠೆ ಓ ನಾರದೆ ಅನ್ ವೈಕುಂಠದ ಇಜ್ಜಿ ಅದೇ ಬುಡಕ ಯೋಗಿನಕ್ಲ ಹೃದಯ ಉಲ್ಲೇರ ಯೋಗಿನ ಹೃದಯೇಶವ ಓಲುಲ್ಲರು ಯತ್ರ ಗಾಯಂತಿ ಮದ್ಭಕ್ತ ತತ್ರ ತಿಷ್ಟಾಮಿ ನಾರದ ಓಲೆನ ಭಕ್ತರು ಇನ್ನ ಕೀರ್ತನೆ ಭಜನೆ ಭಕ್ತಿ ಮನ್ಪೇರು ಅಕ್ಕಲ್ ನಲ್ಪೆ ಅನುಲ್ಲೆ ಅಂತ ಪನ್ಪೇರು ಅವೇ ಪಂಡ ಭಗವಂತನೆತ್ತ ಅರ್ಥಾತ್ ವೈಕುಂಠಡ್ ಇಜ್ಜೇರು ಪಂಡದವೆ ಯೋಗಿನಕ್ಲ ಹೃದಯ ಇಜ್ಜೇರು ಅಣ್ಣ ಭಗವಂತ ಆಕ್ಸಸ್ ಉಪ್ಪನೆ ಉಲ್ಪ ಪಂಡ ಮಾತೆರೆಗ್ಲ ಭಕ್ತರ್ನಲ್ಪ ಭಕ್ತರ್ನ ಹೃದಯಡ್ ಭಗವಂತ ಕುಲ್ಲುದುಪ್ಪೇರಿ ಭಗವಂತನೇ ಪನ್ಪೇರು ದುರ್ವಾಸ ಮುನಿ ಸಾಧವೋ ಹೃದಯಂ ಮಹ್ಯಂ ಸಾಧುನ ಹೃದಯಂ ತ್ವಹಂ ಮದನ್ಯತ್ತೇನ ಜಾನಂತಿ ಅವೇ ಅಂಚದು ಏನ ಭಕ್ತರಿಗೆ ಏನಾರ್ದು ಆಮೇಲೆ ಗೊತ್ತಿಜ ಅಂಚಿನ ಭಕ್ತರ್ನ ಹೃದಯಡಿ ಯಾಪಲ ವಾಸ ಮನ್ಪೆ ಅತೆ ಅಂಚದು ಪಣ ಮುಲ್ಪ ಪನ್ನೊಂದುಲೇರ್ ಕಪಿಲ ಭಗವಂತ ಆರು ತನ್ನ ಭಕ್ತನ ಹೃದಯದ ಕಮಲಡು ಉಂತುದೇರು ಅದೇ ಭಗವಂತ ಒಪ್ಪರಿಗೆ ಭಕ್ತರ್ನ ಹೃದಯ ಅವೇ ಭಕ್ತರ್ ಪಂಡ ದೇವರಿಗೆ ಮಸ್ತ್ ಇಷ್ಟ ಅವೇ ಅಂಚ ನಮ್ಮ ಭಕ್ತಿ ಮನ್ಪೋಡು ಭಕ್ತಿ ಮಂತನಿ ಭಾಗವತ ಕೇಂಡ ಪ್ರವಿಷ್ಟ ಕರ್ಣರಂಧ್ರೇಣ ಅದೇ ಭಾಗವತ ಕೇಂಡ ನಮ್ಮ ಹೃದಯನ ಕಿಬಿತ್ತ ಮೂಲಕ ದೇವರ ಪ್ರವೇಶ ಮನ್ಪರಿ ಸ್ಟಾರ್ಟಿಂಗ್ ಅಡೆ ಪನ್ಪೇರು ಅದೇ ಹೃದಯ ಬತ್ತು ತುಲೆ ಸದ್ಯೋ ಅವರುದ್ಯತ್ರ ಕೃತಿಭಿ ಶುಶ್ರೂಷುಭಿ ತತ್ಕ್ಷಣಾತ್ ಇರು ಸಮರ್ಪಕವಾಯಿನ ಭಾವನೆ ಹಿಡಿದು ಭಾಗವತಕ್ಕೆ ಏನ್ಬರಿಗೆ ಅವೇ ಕ್ಷಣ ದೇವರ ಹೃದಯ ಬತ್ತು ಕುಲ್ವರಿಗೆ ಅವೇ ಭಾಗವತರ ಸ್ಟಾರ್ಟಿಂಗ್ ಇಡೆ ಬರ್ಪುಂಡು ಸದ್ಯೋ ಅವರುದ್ಯತೆ ಹೃದಿಭಿ ಶುಶ್ರೂಷುಭಿ ತತ್ಕ್ಷಣಾತ್ ಅವೇ ಹೃದಯ ಬತ್ತು ದೇವರ ಕುಲ್ವೇರು ಅಂಜನ್ ಮುಲ್ಪ ಪನ್ನೊಂದುಲೇರ್ ಕಪಿಲ ಭಗವಂತ ಆ ಪಂಡ ಆಯೆ ಆರು ತನ್ನ ಭಕ್ತನ ಹೃದಯದ ಕಮಲಡು ಉಂಟುದೇರು ತುಯ್ಯರೆ ಆರು ಅತ್ಯಂತ ಮನೋಹರ ಭಗವಂತ ಆತು ಮನೋಹರಿಗೆ ಆರು ಶಾಂತ ರೂಪ ಆರೆನ್ ತೂಪುನ ಭಕ್ತರ್ನ ಕನ್ಮನಲೇನ ಆನಂದಗೊಳಿಸವರಿಗೆ ಅದೇ ಅಂಜನ ಭಕ್ತುಲೆ ಭಕ್ತಿ ಎಂಚ ಬರ್ಪುನಿಗೆ ನಮ್ಮ ಡೈರೆಕ್ಟ್ ದೇವರನ್ನ ಭಕ್ತರಾಯರ ಅಪ್ಪುಜಿ ಅವೇ ಭಗವಂತನೇ ಪನ್ಪೇರು ಆದಿಪುರಾಣನು ಉಂಡು ಆದಿಪುರಾಣಡು ಕೃಷ್ಣನೇ ಅರ್ಜುನ ಪನ್ಪೇರು ಅರ್ಜುನ ಈರೆನ್ನ ಡೈರೆಕ್ಟ್ ಭಕ್ತರನ್ ಪನ್ಪೇರು ಅಕ್ಲೇನ ಭಕ್ತರ್ ಹತ್ತನ್ ಈರೆನ್ನ ಭಕ್ತರ್ನ ಪನ್ಪೇರು ಅಕ್ಲೇ ನಿಜವಾಯಿನ ಭಕ್ತರನ್ ಅದೇ ಅದೇ ನಮ್ಮ ಇತ್ತೆ ಪ್ರೈಮ್ ಮಿನಿಸ್ಟರ್ನ ಪೋಸೀದ ತಿಕರ ಆಪಣೆ ನಮಕ್ ಇಜ್ಜತೆ ಫಸ್ಟ್ ಏರೇನು ಮೀಟ್ ಅವಡಮ್ಮ ಏರೇನು ಮೀಟ್ ಅವಡ್ ಪಲ್ಲೆ ಚಾಟ್ ಬಾಕ್ಸ್ ಇಡು ಡೈರೆಕ್ಟ್ ತಿಕ್ಕೋಲೆ ಪ್ರೈಮ್ ಮಿನಿಸ್ಟರ್ಗೆ ನಮ್ಮ ಅದೇ ಏರೇನು ಮೀಟ್ ಅವಡ ಅಪ್ಪನ ಪಲ್ಲೆ ಚಾಟ್ ಬಾಕ್ಸ್ ಇಡು ಹರೇ ಕೃಷ್ಣ ಅದೇ ಸೆಕ್ರೆಟ್ರಿ ಅದೇ ಅಂಚ ಅದೇ ಆಕಲ್ನ ಕೈ ತಳ್ಳಿ ಏರು ಅದೇ ಆಕಲ್ನ ನಮ್ಮ ಮೀಟ್ ಅವಡು ಅದೇ ಅಪ್ಪಗ ನಮಕ್ ದಾದ ಅಪ್ಪನು ಅಸಿಸ್ಟೆಂಟ್ ಏರುಲ್ಲೇರು ಅದೇ
ಅರೆಗೆ ಮಸ್ತ್ ಕೈತಲೇರು ಉಳ್ಳೇರು ಅದೇ ಅರ್ನ ವಿಷಯ ಜಾಸ್ತಿ ಇನ್ನೂ ಆಯ್ನ ಅಕ್ಲೆ ನಮ್ಮ ತಿಕ್ಕಂಡ ನಮಗ್ ದಾದಾಪುಂಡು ಪೋಯರೆ ಆಪುಂಡು ಅವೇ ಅಂಚದ నువ్వు శాస్త్ర పనుపుండు అవే నువ్వు పురాణనే తెరిపావు నమకు ಅಂಚದ ಅಂಚ ಏರು ಉಪ್ಪೇರು ಅಕ್ಲೆ ನಿಜವಾಯ್ನ ಭಕ್ತಿರು ಅದೇ ಅದೇ ಈ ಬಾಕಿ ದಕ್ಲು ತುಲೆ ಬಾಕಿ ದೇವಿ ದೇವತನ ಅಕ್ಲು ಮತ್ತೆ ಇಂಚಿನ ಅಕ್ಲು ನಮ್ಮ ಗುರು ಇತ್ತಲೆ ಕದೇ ಶಿವಜಿ ಹನುಮಾನ್ಜಿ ಅದೇ ಕೆಲವರು ಅಂಚಲ ಉಳ್ಳೇರು ಭಕ್ತಿರು ಯಾನೆ ಓವೇ ದೇವಿ ದೇವತನೇ ರೆಸ್ಪೆಕ್ಟ್ ಮನ್ಪೂಜೆ ಅದೇ ಯಾನ್ ಡೈರೆಕ್ಟ್ ಕೃಷ್ಣನ ಅಂಜನ ಪ್ರಭುಪಾದ್ಲ ಹೊರಾಣ್ ಪ್ರಭುಪಾದ್ ಹೊರ ನಡ್ತೊಂದು ಪೋಂದಿತ್ತರಿಗೆ ಒಡ ಪೋನಾಗೊಂಜಿ ಶಿವಜಿನ ಟೆಂಪಲ್ ತಿಕ್ಕನಿಗೆ ಪ್ರಭುಪಾದ ಅಡ್ಡ ಬುರಿಯರಿಗೆ ಬೂರ್ದನಾಗ ಅರ್ನೊಟ್ಟಿಗೆ ಎತ್ತನಾರ ಅಡ್ಡನೇ ಬೂರಿಜರ್ ದಾನೆ ಅಡ್ಡ ಬೂರಿಜರ್ ಇಜ್ಜಿಜಿ ಯಾನ್ ಕೃಷ್ಣನ ಭಕ್ತಿ ಆಗ ಪ್ರಭುಪಾದ ಬಂಡೇರಿಗೆ ಶಿವಜಿ ನಿನ್ನಾಡ್ದು ಮಲ್ಲ ವೈಷ್ಣವ ಅಡ್ಡ ಬೂರ್ಲ ಅಂತ ಬಂಡೇರು ಅದೇ ಕೆಲವರು ಭಕ್ತಿ ಹೊತ್ತನಲ್ಲ ಪಂಡ ದಾದ ಪೋಪೂಜಿ ಅಹಂಕಾರ ಪೋಪೂಜಿ ಅವೇ ಶಿವಜಿ ಭಾಗವತನೇ ಪನ್ಪುಣು ಶಿವಜಿ ದೇವರನ್ನ ಮಲ್ಲ ಭಕ್ತೇರ ಅರೆ ಯಾಪಲ ಅಂಚ ನಮ್ಮ ಓವೇ ದೇವಿ ದೇವತೆ ನಮ್ಮ ಏರಲ್ಲ ನಿಂದನೆ ಮನ್ಪರೆ ಇಜ್ಜವೆ ನಮ್ಮ ಮಾತೆರೆಗ್ಲ ರೆಸ್ಪೆಕ್ಟ್ ಕೊಡ್ಬತ್ತೆ ಅವೇ ಗಣಪತಿ ಆವಡು ವಾ ದೇವಿ ದೇವತೆ ನಮ್ಮ ಏರ್ಡಲ ಪನ್ಪೂಜ ಅದೇ ಅಕ್ಲೇನು ಮನ್ಪ್ಲೇನ್ ಅಂಡ ನಮ್ಮ ತಿರಿಯೋಡು ಅದೇ ಏರ ಆ ದೇವಿ ದೇವತೆನ ಅಕ್ಲೇನೆ ಸರ್ವಶ್ರೇಷ್ಠ ಎನ್ವೇರು ಅಕ್ಲ ನಿಜವಾದ್ಲ ಕಮ್ಮಿ ಬುದ್ಧಿದಕ್ಲು ಒಂದು ಶಾಸ್ತ್ರ ಪನ್ಪು ಅದೇ ಅಲ್ಪಮೇಧಸಾಂ ಅದೇ ಭಗವದ್ಗೀತೆ ಪನ್ಪೇರು ಕಮ್ಮಿ ಬುದ್ಧಿದಕ್ಲೆ ಏರೇನ್ ಪೂಜೆ ಅನ್ಪೇರು ಪಲ್ಲೆ ಚಾಟ್ ಬಾಕ್ಸ್ ಇಡು ಕಮ್ಮಿ ಬುದ್ಧಿದಕ್ಲೆ ಏರೇನ್ ಪೂಜೆ ಅನ್ಪೇರು ಬುದ್ಧಿ ಸರಿ ಜರ ಪರಿಪಕ್ವ ಆತು ಜಕ್ಲೇನ ಬುದ್ಧಿ ಬೆಳೀತು ಜಿ ಏರೇನ್ ಪೂಜೆ ಅನ್ಪೇರು ಪಲ್ಲೆ ಹರೇ ಕೃಷ್ಣ ಅದೇ ದೇವತೆ ನಕ್ಲೇನು ಅದೇ ಅವೇ ಮಾತೆರೆಗ್ಲ ಗೊತ್ತು ಕೂಡ ಕಮ್ಮಿ ಬುದ್ಧಿದಾಕ್ಲಿ ಏರೇನು ಪೂಜೆ ಅನ್ಪೇರು ಭಗವಂತನೇ ಪನ್ಪೇರು ನಮ್ಮ ನಿಕ್ಲೆಗ್ ಆನ್ಸರ್ ಬೋಂಡ್ ನಿಕ್ಕು ಭಗವದ್ಗೀತಾ ಜ್ಞಾನ ವಿಜ್ಞಾನ ಯೋಗ ಏಳ್ನೇ ಅಧ್ಯಾಯ ಪೊಲ್ಲಿ ಇರುವ 21 22 23 ಈ ಶ್ಲೋಕ ತುಲ್ಲವೇ 2-3 ಶ್ಲೋಕ ತುಳ್ಳೆ ಗೊತ್ತಾಪ ಅದು ಪನ್ಪೇರು 20ನೇ ಶ್ಲೋಕದಂತ ಸ್ಪಷ್ಟ ಪನ್ಪೇರು ಕಾಮೈಸ್ತೈಸ್ತೈ ಹೃತ್ತ ಜ್ಞಾನ ಪ್ರಪದ್ಯಂತೆ ಅನ್ಯ ದೇವತಾನ್ ಏರ್ನ ಬುದ್ಧಿ ಪಂಡ ಭೌತಿಕ ನೆಟ್ಟು ಬೂರ್ದು ಅವು ಕಂಡದನಿಗೆ ಮಾಯೆ ಅದೇ ಭೌತಿಕವಾದ ಪೋತುಂಡು ಮಾಯಾಶಕ್ತಿಡು ವಶ ಆತುಂಡು ಅಕ್ಲು ಪಂಡ ಭಗವಂತನ್ ಬುರ್ದು ಅನ್ಯ ದೇವತಃ ಭಗವಂತನ್ ಬುರ್ದು ಬಾಕಿ ದೇವತನಕ್ಲಿಗೆ ಶರಣು ಪೋಪೇರಿಗೆ ಅದೇ ಏತ್ತು ಪನ್ನೊಂದು ಪೋಪೇರು ಪಂಡ ಬಾಕಿ ದೇವತನ ಶರಣು ಪೋಂಡಲ್ಲ ಅದೇ ಅಕ್ಲಿಡ ಒಂಜಿ ಶ್ರದ್ಧೆ ಬರೋಂಡ ಆ ದೇವಿ ದೇವತನ ಮಿತ್ತ ಆ ದೇವತದ ಅತ್ಲ ಶಕ್ತಿ ಇಜ್ಜಿಗೆ ನಮ್ಮ ಆ ದೇವಿ ದೇವತನ ಅಕ್ಲಡ ಅತ್ಲ ಶಕ್ತಿ ಇಜ್ಜಿಗೆ ನಮ್ಮ ಶ್ರದ್ಧೆನ ಸ್ಟ್ರಾಂಗ್ ಮನ್ಪರೆ ಆ ಶ್ರದ್ಧೆಲ್ಲ ಸ್ಟ್ರಾಂಗ್ ಮನ್ಪುನೆ ದೇವರಿಗೆ ಬೊಕ್ಕ ಫಲ ಕೊರ್ಪುನೆ ಆ ದೇವತೆ ಕೊರ್ಪುರ ದೇವತೆ ಕೊರ್ಪುಜರಿಗೆ ಭಗವಂತನೇ ಕೊರ್ಪುನಿಗೆ ಮಯೈವ ವಿಹಿತಾನ್ಹ್ಯ ಅಂದ್ ಪನ್ಪೇರು ಭಾರಿ ಭಗವದ್ಗೀತೆ ನಾನು ಬುದ್ಧಿವಂತರು ಪನ್ಪೇರು ಭಗವಂತ ಪಂಡ ಏರು ನಿಜವಾದ್ಲ ಬುದ್ಧಿವಂತರು ಅದೇ ಜ್ಞಾನಿ ಜ್ಞಾನಿದಾದ ಮನ್ಪೇರು ಬಹುನಾಂ ಜನ್ಮನಾಂ ಅಂತೆ ಜ್ಞಾನವಾನ್ ಜ್ಞಾನಡೇರ್ ಪರಿಪಕ್ವಾತರಿಗೆ ಮಾಂ ಪ್ರಪದ್ಯತೆ ಪಂಡ ಇಂಕು ಶರಣಾಪಿರು ಅಕ್ಲೆ ಗೊತ್ತಾಪುನಿಗೆ ವಾಸುದೇವ ಸರ್ವಮಿತಿ ಕೃಷ್ಣನೇ ಪೂರಲಾಂದ್ ಸಾ ಮಹಾತ್ಮ ಸುದುರ್ಲಭ ಅಂಚಿನ ಮಹಾತ್ಮರ ತಿಕ್ಕುನೇ ಬಾರಿ ಕಷ್ಟಗೆ ಅಂಚಿನಕ್ಲು ತಿಕ್ಕುನ್ನೇ ಇದ್ದೀರಿ ಸಂಪೂರ್ಣವಾದ ದೇವರಿಗೆ ಶರಣ ಪಡ ದೇವರಿಗೆ ನಮ್ಮ ಶರಣನ ಬಾಕಿದಕ್ಲೆ ನಿಂದನೆ ಮನ್ಪೊಂದು ಹತ್ತವೆ ಅಕಲ್ ಪೂರ ಪೋಪೇರು ದೇವಿ ನಾಡೆಲ್ಲ ಪೋಪೇರು ಗಣಪತಿನ ಮಾತೆಲ್ಲ ರೆಸ್ಪೆಕ್ಟ್ ಮನ್ಪೇರು ಅಂಡ್ ಅಕ್ಕೇನು ನವೆ ಇಂಕ ದೇವರನ್ನ ಭಕ್ತಿ ಕೊರ್ಲೆ ಅದೇ ಹನುಮಾನ್ಜಿ ನಾಡೆಲ್ಲ ಪೋಪೇರು ಅದೇ ಈರ್ ಮಲ್ಲ ಭಕ್ತೇರು ಅದೇ ಇಂಕ ಈರ್ನ ಭಕ್ತಿ ಭಗವಂತನ ಭಕ್ತಿ ಕೊರ್ಲೆ ಈರ್ನಂಚೆನೆ ಎನ್ನ ಭಕ್ತೆ ಭಗವಂತನ ಭಕ್ತಿ ಅದು ಮನ್ಪುಲೆಂದು ಅಕ್ಲಿಕ್ಕೆ ಅವೇ ಇದೇ ನಮ್ಮ ಅರ್ಥವಂತ ನೋಡು ಅವೇ ಅಂಚದ ದೇವರಿಗೆ ಭಕ್ತರು ಪಂಡ ಮಸ್ತ್ ಇಷ್ಟ ಅವೇ ಭಕ್ತರು ಇಂಚ ಉಪ್ಪೇರಂದ ಶಾಸ್ತ್ರ ಪನ್ಪೇರು ಅಂಚದ ಮುಲ್ಪ ಭಾವಾರ್ಥ ಪ್ರಭುಪಾದ ಬಾರಿ ಪೊರ್ಲು ಎಕ್ಸ್ಪ್ಲೇನ್ ಮನ್ಪೇರು ಈ ಶ್ಲೋಕಡ್ ಉಪಯೋಗಿಸದಿಪ್ಪುನ ದರ್ಶನೀಯ ತಮಂ ಪದ ಭಗವಂತ ಏತ್ತು ಪೊರ್ಲುಳ್ಳೇರ್ ಪನ್ಪುನ
ಯೋಗಿ ಆಯ್ನ ಭಕ್ತೆ ಬೇತೆ ಓವೆಲ್ಲ ತುಯರೆ ಇಚ್ಛೆ ಮನ್ಪುಜೆಗೆ ಅವೇ ಯೋಗಿ ಭಗವದ್ಗೀತೆಲ ಪನ್ಪುನಿ ಇದೇನು ಅಂಚದು ಯೋಗಿನ ಮನಸ್ಸುಂಡತೆ ಯಾಪಲ ಪ್ರಶಾಂತವಾದ ಉಪ್ಪುನಿಗೆ ನಿಜವಾದ ಏರು ಯೋಗ ಮನ್ಪೇರು ದೇವರನೊಟ್ಟಿಗೆ ಸಂಬಂಧ ಯೋಗ ಪಂಡ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮನ್ಪನೆ ಪ್ರಶಾಂತ ಮನಸ್ಸಂಯೇನಂ ಯೋಗಿನಂ ಸುಪ್ಕಮುತ್ತಮಂ ಉಪೈತಿ ಶಾಂತರಜಸಂ ಬ್ರಹ್ಮಭೂತಂ ಅಕಲ್ಮಷಂ. ಭಗವದ್ಗೀತಾ ಆಜಿನ ಅಧ್ಯಾಯ 27ನೇ ಶ್ಲೋಕ. ಒಂಜಿ ದೇವೇಡ ಮನಸ್ಸುಂತುನ ಯೋಗಿ ಉತ್ತಮ ಸುಖಂ ಉತ್ತಮಂ ಉತ್ತಮವಾಯಿನ ಸುಖದ ಅನುಭವ ಅನ್ಪೆಗೆ ಉಪೇತಿ ಶಾಂತ ರಜಸಂ ರಜೋಗುಣ ಶಾಂತ ಆದುಪ್ಪನೆ ರಜೋಗುಣ ತಮೋಗುಣ ಕಾಮ ಕ್ರೋಧದ ಬಿಡುಗಡೆ ಆದುಪ್ಪೆಗೆ ಬ್ರಹ್ಮಭೂತಂ ಅಕಲ್ಮಷಂ ಅಂಚ ಭಕ್ತಿ ಮನ್ಪನೆ ಆಯ್ ಪೂರ ಪಾಪ ಕರ್ಮನ ಕಲೆ ಉಣ್ಬೇಗೆ ಅಪಗ ನಿಜವಾದ ಭಕ್ತಿಡಾಗ ರುಚಿ ಬರ್ಪುಂಡು ಆಸಕ್ತಿ ಬರ್ಪುಂಡು ಹಿಂಗೆ ದೇವನ ಭಕ್ತಿ ಮನ್ಪೋಡು ನವೇ ಪೂರ ಭಗವದ್ಗೀತೆ ಪನ್ಪುಂಡು ಅಂಚದು ಮುಲ್ಪ ಐನೇ ಪನ್ಪೇರು ಅಂಚದು ಬೇತು ಒಯ್ಲ ತುಯರೆ ಆಯ್ ಇಚ್ಛೆ ಮನ್ಪುಜೆಗೆ ಸ್ಫುರ್ಲುದ ವಸ್ತುಲೇನು ತೂಪುನ ಯೋಗಿನ ಇಚ್ಛೆ ಭಗವದ್ ದರ್ಶನದ ಸಂಪೂರ್ಣವಾದ ತುಷ್ಟಾದಿಪ್ಪುಂಡು ದೇವರನ ದರ್ಶನ ನಡೆದೆ ಅಕ್ಲು ತುಷ್ಟಾದುಪ್ಪೇರು ನಿಜವಾದ ಅವೇ ಯೋಗ ಮನ್ಪುನ ಪ್ರೋಸೆಸ್ ಉಂಡು ಕಲಿಯುಗಡಿ ಯೋಗ ಸಾಧ್ಯ ಅವೇ ಧ್ಯಾನ ಯೋಗ ಮತ್ತ ಅಂಚದ ಭೌತಿಕ ಜಗತ್ತು ನಮ್ಮ ಪುರ್ಲುದ ವಸ್ತುನ ತುಯರ್ ಇಚ್ಛೆ ಮನ್ಪಾಂಡ ನಮ್ಮ ಇಚ್ಛೆ ಯಾಪಗಲ ತನಿಯುಜಿ ಅದೇ ಎತ್ತು ತೂಂಡಲ ಅದೇ ಎತ್ತು ತೂಂಡಲ ಕುಡೊಂಜಿ ಬೋಡು ಐಟು ವೆರೈಟಿ ಬೋಡು ನಮ್ಮ ಇಚ್ಛೆ ಮನ್ಪ ಅಣ್ಣ ಪಂಡ ಭಕ್ತಿ ಆಯ್ನ ದೇವರನ್ ತೂಂಡ ಬೇತು ಊತು ಎರ್ಲಿ ಇಚ್ಛೆ ಮನ್ಪೆ ದಾಯ ಪಂಡ ಭೌತಿಕ ಕಲ್ಮಶ ಐಕ್ ಕಾರಣ ನಮ್ಮಡ ಭೌತಿಕ ಕಲ್ಮಶ ಉಂಟು ನಮ್ಮ ಎತ್ತೆ ಪಿದೈದು ಎತ್ತು ವಸ್ತು ತೂಡ್ ನಮಕ್ ಪಂಡ ತನಿಯುಜಿ ಆಸೆ ಅದೇ ನನೊಂಜಿ ಬೋಡು ಕುಡೊಂಜಿ ವೆರೈಟಿ ಬೋಡು ಅದೇ ಭೌತಿಕ ಜಗತ್ತು ನಮ್ಮ ಪೂರಾ ಪ್ರವೃತ್ತಿಲು ಯಾಪಗಲ ತೃಪ್ತಿ ಆಪುಜವೆ ಎತ್ತು ಪ್ರವೃತ್ತಿ ಉಪ್ಪುಣವು ಯಾಪಲ ತೃಪ್ತಿ ಆಪುಜ ಐಕ್ ತೂಪುನ ಕೇನುನ ಸ್ಪರ್ಶಿಸವನ ಇತ್ಯಾದಿ ನಮ್ಮ ಇಚ್ಛೆಲೇನು ದೇವೋತ್ತಮ ಪರಮಪುರುಷನ ತುಷ್ಟಿಗ್ ಜೋಡಿಸನಗ ಆಯ್ ಅತ್ಯುನ್ನತ ಸಿದ್ಧಿದ ಮಟ್ಟ ಡಿಪ್ಪೆ ಅತ್ಯುನ್ನತ ಸಿದ್ಧಿದ ಮಟ್ಟಗ ಆಯ್ ಬರ್ಪೆ ಅಂಚದು ಪ್ರಭುಪಾದ ನೆಕ್ಸ್ಟ್ ಪ್ಯಾರಾಗ್ರಾಫ್ ಪನ್ಪೇರು ದೇವೋತ್ತಮ ಪರಮಪುರುಷನ ತನ್ನ ಶಾಶ್ವತ ರೂಪಡ್ ಭಕ್ತನ ಹೃದಯ ಆತೊಂಜಿ ಪುರ್ಲಾಯಿನ ಅಂಚನೆ ಆಹ್ಲಾದಕರ ಆದಿತ್ತನಲ ಆಯೆ ತನ್ನ ನಿರಾಕಾರ ಅಂಶನ ಧ್ಯಾನಿಸ ಬಯಸುನ ನಿರಾಕಾರವಾದಿನಕ್ಲೇನ ಆಕರ್ಷಿಸೌಜೆ ತುಲೆ ನಿಜವಾಯಿನ ಭಕ್ತರು ಯಾಪಗ್ಲ ನಿರಾಕಾರನ ಧ್ಯಾನ ಮನ್ಪುಜರಿ ಸಾಕಾರಣೆ ಅದೇ ಸುಖದೇವ್ ಗೋಸ್ವಾಮಿನ ಸನತ್ ಕುಮಾರನ ನಮ್ಮ ಕತೆ ತುಂಡ ಭಾಗವತಡೆ ಬರ್ಪುಂಡು ಸುಖದೇವ್ ಗೋಸ್ವಾಮಿಲ ಫಸ್ಟ್ ಬ್ರಹ್ಮಾಂಡ ವಾದಿತ್ಯರು ಅಣ್ಣ ಯಾಪ ಅರೆಗ ಅರ್ನ ಪೊಪ್ಪ ಕಾಡಡ್ ಕೆಲವು ಭಾಗವತದ ಸೆಲೆಕ್ಟೆಡ್ ಶ್ಲೋಕನ್ ಕೇನ್ಪಾಯರು ಆರ್ ಭಗವಂತನ ವಿಷಯಡ್ ಆತ ಆಕರ್ಷಣೆ ಅಣ್ಣ ಅದೇ ಶುದ್ಧ ಭಕ್ತರಾಯರು ಅಂಚನೆ ಕುಮಾರ್ಯರ್ಲ ಅಂಚನೆ ಭಗವಂತಗನ ಪಾದಗದಿನ ತುಳಸಿದ ಸ್ಮೆಲ್ ಕೇಂದೆ ನಿರಾಕಾರವಾದಿ ಆದಿತ್ತಂಗ್ಲು ಸಾಕಾರವಾದಿ ಆದ ಅಂಚಿನ ನಿರಾಕಾರ ಧ್ಯಾನ ವ್ಯರ್ಥ ಶ್ರಮ ಮಾತ್ರ ನಿರಾಕಾರ ಉಂಡತೆ ಅವು ಖಾಲಿ ಪೊಕ್ಕ ಟೈಮ್ ವೇಸ್ಟ್ ಐಟಿ ಏರ್ಲ ಪರಿಪೂರ್ಣ ಆಪೇರು ಪಂಡ ಅಕ್ಲು ಪತನ ಆಪೇರಂದೇ ಉಂಡು ಬ್ರಹ್ಮಾಜಿ ಪನ್ಪೇರು ಅಕ್ಲು ಪತನ ಆಪೇರು ಬ್ರಹ್ಮ ವಿಮಾನ ಲೀಹಳಡ್ ಬ್ರಹ್ಮಾಜಿನ ಒಂಜಿ ಪ್ರಾರ್ಥನೆ ಉಂಡು ಪತಂತ್ಯದು ಪತನ ಆಪೇರು ಸೀದಾ ಪಂಡದ್ ಬಿಡ್ಪೇರು ಬ್ರಹ್ಮಾಜಿ ಅಂಚ ನಿಜವಾಯಿನ ಯೋಗಿನಕ್ಲು ಮನಸ್ಸನ್ನ ಅರೆ ಮುಚ್ಚಿನ ಕಣ್ಣಲೇರ್ದು ದೇವೋತ್ತಮ ಪುರುಷನ ರೂಪಡ್ ನೆಲೆ ಮನ್ಪೆರು ಹೊರತು ಒವ್ವೇ ನಿರಾಕಾರ ಇಜಿನ ಶೂನ್ಯಡ್ ಅತ್ತು ಅವೇ ಶೂನ್ಯಡ್ ಅತ್ತು ದೇವರಿಗೆ ರೂಪ ಉಂಡು ಸಾಕಾರ ರೂಪಾರ್ನ ಸಚ್ಚಿತ್ ಆನಂದ ಅರ ಸತ್ ಶಾಶ್ವತವಾಯಿನಾರ ಬೊಕ್ಕ ಚಿತ್ ಅರೆಗೆ ಪೂರೈತಲ ಜ್ಞಾನ ಉಂಡು ಬೊಕ್ಕ ಯಾಪಲ ಆನಂದ ಉಪ್ಪೇರವೆ ಅಂಚದೈನ ಮುಲ್ಪ ಪನೊಂದುಲ್ಲೇರು ಅಂಚ